Hello, hi, namaskar, sat sri akal, adab, vanakkam, solmelu, namaskara. Welcome to the first episode of Bite to Coffee with VJ Jeevan in association with Lonely Creators and Black and Blue Production. So, inita guest Bajera. Iredi. Ja, ustapin. Gila manple. Dada mankodu. Indu paadle. Paadodema? ಬೇಗ ಟೈಮ್ ಇದ್ವಿ ಪಾಡಿಗೆ ಒಂಜಿ ನಿಮಿಷ ಮನ್ಪುಳೆ ಇಲ್ಲಿ ದಾಲ ಮಲ್ಪವರ್ ಮಾರೇ ನಡ ಓಕೆ ಇಂಚನಾ ಸರಿ ಅದೇ ಇಂಚಿ ಸೈಡ್ ಈ ಸೈಡ್ ಓಕೆ ಸೊ ಬಲೆ ಉಷ್ಣಪೆರೆ ಬಲೆ ಸೊ ಇನಿ ಆಕ್ಚುಲಿ ಎಂಕುಲು ಗೆಸ್ಟ್ ಆದಿಲ್ಲ ಇದೀನಿ ಶರಣ್ ಚಿಲಿಂಬಿನಿ ಸೊ ಎಂಕ್ಲಾಗಿತ್ತೆ ಶರಣ್ ಚಿಲಿಂಬಿ ಬೋಡು ಉಷ್ಣಪಡ ಪಾತೆರ್ರೆ ನನಾತು ಉಂಡು ಮಸ್ತ್ ಪಾತೆರ್ರೆ ಉಂಡು ಆಕ್ಚುಲಿ ಮಸ್ತ್ ಕ್ವೆಶನ್ಸ್ ಬೈದೇನೆ ಸೊ ಅರಡ ಬೊಕ್ಕ ಪಾತೆರ್ಗ ಇತ್ತೆ ಶರಣ್ ಚಿಲಿಂಬಿನ್ ಎನ್ನ ಒಂಜಿ ಪ್ರೋಗ್ರಾಮ್ ಬೈ ಟು ಕಾಫಿ ವಿತ್ ವಿಜೆ ಜೀವನ್ಗೆ ವೆಲ್ಕಮ್ ಮಾಡ್ತಂದ್ರೆ ಥ್ಯಾಂಕ್ ಯು ಸೊ ಶರಣ್ ಒಂಜಾತ್ ಕ್ವೆಶನ್ಸ್ ಉಂಡು ಒಂಜಾತ್ ಗಮ್ಮತ್ ಮಲ್ಪಗ ಈ ಶೋತ ಬಗ್ಗೆ ಸಿಂಪಲ್ ಆದಿರಾಗ ಐಡಿಯಾ ಕೊರಡಂದ ಆಫ್ ಕ್ಯಾಮರಾ ಪಂಡೆ ದಾದ ಶೋತ್ ಐಡಿಯಾ ಆಕ್ಚುಲಿ ಇಂದು ಬಟ್ ಆನ್ ಕ್ಯಾಮರಾ ಪನೋಡಂಡ ಒನ್ ಆಫ್ ದ ಸೀರಿಯಸ್ ಇಂಟರ್ವ್ಯೂ ಶೋಸ್ ಲಕ ಆತ್ ಒಂದೊಂದು ಕಾನ್ಸೆಪ್ಟ್ ಒಂತೆ ಡಿಫ್ರೆಂಟ್ ಮಲ್ತದ ಗಮ್ಮತ್ ಮಲ್ಪರಗಲ್ಲ ಫನ್ ಮಲ್ಪರಗಲ್ಲ ಇನ್ನಿತ್ತ ಡೇ ಒಂಜಿ ಮೆಮೊರೇಬಲ್ ಮಲ್ಪರಗಲ್ಲ ಸೊ ಒಂಜಾತ್ ಕ್ವೆಶನ್ಸ್ ಇರಗ ಬೈದ್ರೆ ಐತ ರೌಂಡ್ ಅಂಚಿ ಬೊಕ್ಕ ಪೋಯಿ ಆಡಿಯನ್ಸ್ ಒಂದೇಟ್ ಹೋಲ್ಡ್ ಹಿಡ್ದಿಕ್ಕ ಸೊ ಆಡಿಯನ್ಸ್ ಕ್ವೆಶನ್ಸ್ ಬೊಕ್ಕ ಪೋಯಿ ಒಂಜಾತ್ ಈರ್ನ ಬಗ್ಗೆ ಪಾತಿರ್ಗ ಸೊ ಐದೊಂದು ಕಾಫಿ ಬರ್ಲಂತೆ ಆಯ್ತು ಚಿಯರ್ಸ್ ಮಲ್ಕೊಡದ ಚಿಯರ್ಸ್ ಮಲ್ದಿ ಓಕೆ ಚಿಯರ್ಸ್ ಬೇತದಾಲ ತಿಕ್ಕಲ್ ಜಾವೆ ಕಾಫಿ ಸುಧಾರ್ತದ ಕಾಫಿ ಚೌಲಿ ಆಗ್ತದೆ ಕೋಲ್ಡ್ ಕಾಫಿ ಆಗ್ತದೆ ನೀರು ಬಂದಾಗ ಲೇಟ್ ಆಯ್ತಾ ಎನ್ನದಾಲ ತಪ್ಪಿಚ್ಚಿ ಬೆಚ್ಚ ಕಾಫಿ ರೆಡಿ ಮಾಡ್ತಿತ್ತ ಈರು ಬನ್ನ ಲೇಟ್ ಲೊಕೇಶನ್ ಅಂತ ಗುಡ್ಡೆಗಾಡು ಪ್ರದೇಶ ಅಂತ ನೇಚರ್ ಕೈತಲಾಕಂದ್ರೆ ಲಾಕ್ಡೌನ್ ಮಾತ ನೇಚರ್ ಮತ್ತೆ ಎಡ್ಡೆ ಬದ ಕಟ್ಟ ಆಗ್ಬೇಕು ಹೆಂಗ್ ಗೊತ್ತು ಅಂತ ಸ್ವಾತ ಉಂಟಲ್ಲ ಅದ ವಿಷಯ ಓಕೆ ಸೊ ಶರಣ್ ಒಂಜಾತ್ ಕ್ವೆಶನ್ಸ್ ಬೈದಲ್ಲ ಐತ ಬಗ್ಗೆ ಪಾತ್ರ ಉಂಡೆ ಐದು ದುಂಬು ಒಂಜಿ ಮೇನ್ ಕ್ವೆಶನ್ ಎರಡ ನೋಡೆ ಸೊ ಶರಣ್ ವಿಡಿಯೋ ಎಂಚ ಪಂದು ಮಾತೆರೆಗ್ಲ ಗೊತ್ತುಂಡು ತೂಯಿನ ವ್ಯೂವರ್ಸ್ ಗೊತ್ತುಂಡು ಆಮ ಸಬ್ಸ್ಕ್ರೈಬರ್ಸ್ ಗೊತ್ತುಂಡು ಮಾತೆರೆಗ್ಲ ಗೊತ್ತುಂಡು ಶರಣ್ ಇನ್ ರಿಯಲ್ ಲೈಫ್ ಇಂಚ ವಿಡಿಯೋ ಎಂಚ ಆಂಟಿ ಗರ್ಲ್ಸ್ ರೇಟ್ பண்ண ಅವು ಎಂದಕ್ಕೆ ಏನ್ ಹೇಳ್ದ ತೂ ಒಂದಿಲ್ಲ ಅಕ್ಲೇ ಗೊತ್ತುಂಡು ವಿಡಿಯೋ ಶರಣ್ ಇಂಚ ಬಂದು ಅವು ಕಲ್ವಾನ ಇರುತ್ತೆ ಆಂಟಿ ಗರ್ಲ್ಸ್ ಒಂದು ನಿಜಾಟಿಯನ್ ಅಂಚಿ ನಿಜಾಟಿಯನ್ ಪೊಣ್ಣು ಮಾರ್ಲೆ ಅತ್ತೆ ಅಂಡ ಎಂಕ್ ಅಂಚ ಹೇಟಿಜ್ಜ ಒಂಜಿ ಕ್ಯಾರೆಕ್ಟರ್ ಲಕ್ಕನೆ ಪೋಪುಂಡು ಒಂಜಿ ಅಂಚಿನ ಕಾಂಟೆಂಟ್ ಕ್ರಿಯೇಟ್ ಮನ್ಪುನಾಗ ಅಗೇನ್ಸ್ಟ್ ವುಮೆನ್ ಅತ್ ಇಟ್ಸ್ ಅಬೌಟ್ ವುಮೆನ್ ಅವು ಅಂಚದೆ ತೊಂದರೆ ನಿಜಾಟಿಯನ್ ಅಂಚ ಇಜ್ಜಪ್ಪ ನಾನು ಎಡ್ಡೆ ಜನ ಎಂಕ್ ಫೀಮೇಲ್ ಫ್ರೆಂಡ್ಸ್ ಒಲ್ಲೇರಿ ಗಮ್ಮತ್ ಫೀಮೇಲ್ ಫ್ರೆಂಡ್ಸ್ ನ ಬಗ್ಗೆ ಆಕ್ಚುಲಿ ಪನ್ ಎಡ್ಡೆ ಬೊಕ್ಕ ಅಂತ ಪಾತ್ರ ರೊಂಡ್ ಐತ ಬಗ್ಗೆ ಪಾತಿರ್ಗ ಬೊಕ್ಕ ಪಾತಿರ್ಗ ಅಂಡ್ ಬಿಫೋರ್ ದಟ್ ಓಕೆ ದಟ್ ವಾಸ್ ಅ ನೈಸ್ ಆನ್ಸರ್ ಸೊ ಒಂಜಿ ಕ್ವೆಶ್ಚನ್ ಅಂತೂ ಎರಡ ಕೇನೋಡೆ ಅಂಡ್ ಈತ್ನರ ಕೇಂದ್ರಜಿ ಸೊ ಒಂತೆ ಮಂಡೆ ಬಲ್ಪೊಡ ಹಾಕೊಂಡು ಸೊ ಎನ್ನ ಬಗ್ಗೆ ಗೊತ್ತುಂಡು ವಿಜ ಜೀವನ್ ಪಂದು ಸೊ ಎನ್ನ ಬಗ್ಗೆ ಯಾಪ ಕೇಂದ್ರ ಕೇನು ಜಾನು ಏನದು ಫಸ್ಟ್ ಓಲ್ ಮೀಟ್ ಆತಾರ ಆರ್ ಓಲ್ ತೂತಾರ ಅವ್ರ ಎಂಡ ಯಾಪ ಫಸ್ಟ್ ಪಾತಿರ್ದಾರ ಒಂಜಿ ಥಿಂಕ್ ಮಲ್ತ್ ಮಾಡ್ಲದ ಥಿಂಕ್ ಹೆಂಗ್ ಗೊತ್ತ ನಾನು ಏಪ ತೂತೀನಿ ನಾನು ಶ್ರೀನಿವಾಸ್ ಕಾಲೇಜಿಗೆ ಲೆತ್ತಿತ್ತೇರು ಫಾರ್ ದ ಫೆಸ್ಟ್ ಎನ್ವಿಷನ್ ಅತೆ ಅಂದ್ ಆನ್ಸರ್ ಬಂತ ಎನ್ವಿಷನ್ ಫೆಸ್ಟ್ ಲೆತ್ತಿತ್ತೇರು ಅಲ್ಪ ಟು ಜಡ್ಜ್ ಟಿಕ್ಟಾಕ್ ಕಾಂಪಿಟೇಷನ್ ಒಂದು ಕಂಪ್ಲೀಟ್ ರಾಂಗ್ ಅವೇ ದಾದ ಗೊತ್ತನ ವಿಷಯ ಬರೋಣ ಇದ ನೆನಪಿಜ್ಜ ಆಕ್ಚುಲಿ ಈ ಅಪ್ಪಾಗ ಒಂಜಿ ಟೈಮ್ ಇಡುವಂತೆ ತೋರ ಅದು ಶೋಕ್ ಇತ್ತಾರದ ಪುಟ್ಕನ ಅದು ಆ ಟೈಮ್ ನಾನು ಮೀಟ್ ಆದ ನೆನಪುಂಡೆ ಸತ್ಯ ಗೊತ್ತಿದೆ ಪನ್ನಡ ಆನಿ ಒಂಜಿ ನಮ್ಮ ಎಮ್ಮೆ ಕೆರೆ ಗ್ರೌಂಡ್ ಒಂಜಿ ಡ್ಯಾನ್ಸ್ ಶೋ ನಮ್ಮ ದಾದ ಬಂತರೇಕ್ ಫ್ಲಿಯಾ ಮಾರ್ಕೆಟ್ 1.0 ಅವಳು ಇರ್ನ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಇರ್ತಂಡೆ ಆನಿ MC ಇರ್ತೀನಿ MC ಇರ್ತೀನಿ ಆನಿ ಆಕ್ಚುಲಿ ಒಂತ ಪಾತ್ರ ಇರುತ್ತೆ ಆನಿ ನೈಟ್ ಈರ್ನ ಟೀಮ್ ದ ಗ್ರೂಪ್ ದ ಡ್ಯಾನ್ಸ್ ಇತ್ತಾನೆ ಆಕ್ಚುಲಿ ಈರ್ನ ಸೋಲೋ ಇತ್ತಂತ ಡುವೋ ಇತ್ತಂಡೆ ಸೊ ಆನಿ ಪಾತ್ರ ಇರುತ್ತೆ ಇರೈ ನೆನಪಿಜ್ಜ ಹೆಂಗ್ ನೆನಪಿತ್ತಾನೆ ಒಂದೊಂದು ಕ್ವೆಶನ್ ದೀಕ ಅಂದಾಡಿ ಇರೈ ನೆನಪಿಜ್ಜ ನಂಗೆ ಗೊತ್ತಿತ್ತು ಪೂರ ಗೊತ್ತಿತ್ತಿನ ಕ್ವೆಶನ್ಸ್ಗೆ ಬಂಗಾತ ಈಸಿ ಆಗ ಮಸ್ತ್ ಸೊ ಓಕೆ ಇತ್ತೆ ಗೊತ್ತಾನದು ಯಾಪ ಫಸ್ಟ್ ಮೀಟ್ ಆಗ್ತೀನಿ ಫಸ್ಟ್ ಪಾಠ ಹೆಂಗ್ ನೆನಪು ಪ್ರಕಾರ ಶ್ರೀನಿವಾಸ ಈರ ನಾನು ಸ್ಟೇಜ್ ಇದ್ದೀನಿ
ತೂತೆರ ವಿವರ್ಸ್ ಮಾತ ತೂತು ಜಡ ಎನ್ನ ಯೂಟ್ಯೂಬ್ ಚಾನಲ್ ಉಂಡು ತಿರ್ತು ಬೋಲೆ ಮಸ್ತ್ ತಿರ್ತುಡೊಂಜಿ ಶ್ರೀನಿವಾಸ್ ಇನ್ಸ್ಟಿಟ್ಯೂಟ್ ಆಫ್ ಟೆಕ್ನಾಲಜಿ ದ ಎನ್ವಿಷನ್ ದ ವೀಡಿಯೋ ಐಟ್ ಶರಣ್ ಉಲ್ಲೇರು ಆರ್ ಒಂಜಿ ಸ್ಟೇಜ್ ದ ಒಂಜಿ ಪಾತಿರ್ದಿನ ಆಯ್ತು ಈಗ ಫುಟೇಜ್ ಉಂಡು ಸೊ ಓಕೆ ಅವನ್ ಮಾತ ಸೈಡ್ ಬಿಡ್ಕ ಅವನ ಸೀರಿಯಸ್ ನೋಟ್ ಒಂಜಾತ್ ಕ್ವೆಶನ್ಸ್ ನಾರ್ಮಲ್ ಕ್ವೆಶನ್ಸ್ ಕಿಂಗ ಬೇಸಿಕ್ ಕ್ವೆಶನ್ಸ್ ಸೊ ಶರಣ್ ಇನ್ ರಿಯಲ್ ಲೈಫ್ ಇಂಚ ಅಂತ ಗೊತ್ತಾಂಡು ಶರಣ್ ಇಂಚ ಮೀಟ್ ಆಗ್ತಿರಂತ ಗೊತ್ತಾಂಡು ಸೊ ಒಂಜಿ ನಾರ್ಮಲ್ ಕ್ವೆಶನ್ ಇಂಚನೆ ಜನರಲಿಕೆಯನ್ನು ಶರಣ್ಗ್ ಆರ್ನ ಇಡೀ ಲೈಫ್ ಟೈಮ್ ಒಂಜೇ ಫುಡ್ ತಿಂದು ಬದುಕರ ಇತ್ತಂಡ ಅಂಚ ಆಪ್ಷನ್ ಒಂಜೇ ತಿನ್ನೋಡು ಇಡೀ ಲೈಫ್ ಟೈಮ್ ಅಜ್ಜರಾದ ಸೈಪುನ ಮಟ್ಟಲ್ಲ ಒಂಜೆ ಆ ಫುಡ್ ಐಟಮ್ ದಾದಾದು ಕೋರಿದ ಓಲಾಪು ತರಕಾರಿ ಉಂಡ ಕೋರಿದ ಹೆಂಗ್ ಓಲಕರ್ಲೆ ಅದು ಬಿರಿಯಾನಿ ಅವರಿಗೆ ಕೋರಿಡ್ ಸ್ಪೆಸಿಫಿಕ್ ಅದು ಒಂಜಿ ಐಟಮ್ ನೋಡಿ ಅವೇ ತಿಂದು ಬದುಕೋಡಿ ರಾತ್ರಿ ಅದೊಟ್ಟಿಗೆ ನುಪ್ಪು ನುಪ್ಪರಜ್ಜಿ ಒಂಜಿ ಐಟಮ್ ಅವು ಥಿಂಕ್ ಮಾಡುದು ಬಿರಿಯಾನಿ ಪೀಸ್ಲ ಬರ್ತದೆ ನುಪ್ಪಲ ಬರ್ತದೆ ಓ ಪೀಸ್ ಲ್ಯಾಂಡರ್ ಚಿಕನ್ ಪೀಸ್ ಓಕೆ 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 ಚಿಕನ್ ಸೊ ಶರಣ್ ಒಂಜಾತ್ ಜನಕ್ಕೆಲ್ಲ ಇತ್ತು ಒಂಜಿ ಹ್ಯಾಬಿಟ್ ಅದಕ್ಕೂ ಹಾಬಿ ಸ್ಟಾರ್ಟ್ ಆಗ್ತದೆ ಸೊ ಲಾಕ್ಡೌನ್ ದ ಟೈಮ್ ಕುಕ್ಕಿಂಗ್ ಮಾಡ್ಕೊಂಡು ಕುಕ್ಕಿಂಗ್ ಮನ ತಿಳ್ತೊಂದಿಲ್ಲ ಸೊ ತೂಕ ಓಕೆ ಕುಕ್ಕಿಂಗ್ ಮಲ್ಪನ ಹ್ಯಾಬಿಟ್ ಅದು ಹಾಬಿ ಅದಕ್ಕೂ ಹಾಬಿ ಸ್ಟಾರ್ಟ್ ಆಗ್ತದೆ ಸೊ ಒಂಜಾತ್ ಜನ ಮಲ್ತೊಂದಿಲ್ಲ ಮಲ್ಪನ ಜಾಸ್ತಿ ಇನ್ಸ್ಟಾಗ್ರಾಮ್ ಶೇರ್ ಅದ್ರ ಬಗ್ಗೆ ಮೇಡ ಪಾತಾಡಿತ ಉದ್ದ ಲಿಸ್ಟೇ ಬರ್ಕೊಂಡು ವಿಡಿಯೋಸ್ ಮತ್ತೆ ಬರ್ಕೊಂಡು ಅವು ಬುಡ್ಕ ಸೊ ಎಸ್ ಎನ್ನ ಕ್ವೆಶನ್ ಸಿಂಪಲ್ ಆದ ಈ ಲಾಕ್ ಡೌನ್ ಈ ಒಂಜಿ 3 months ಆರ್ ಈ ಒಂಜಿ ಪೀರಿಯಡ್ ಈರ್ದಲ್ಲ ಕುಕ್ಕಿಂಗ್ ಟ್ರೈ ಮಲ್ದಾರ ಯಾನ್ ಕಿಚನ್ ಪೊಗ್ಗುಜಿ ಯೂಶುವಲಿ ಬಡಾಣ ಜೋರ್ ಬಡಾಣ ಪೊಗ್ಗು ಮನ್ಪುನ್ ಮ್ಯಾಗಿ ಅವಳ 2 ಸಲ ಕರೆಂಟ್ ಆದೀತೆ ಈ ಲಾಕ್ ಡೌನ್ ಯಾನ್ ಅವೆ ಮ್ಯಾಗಿ ಮಾತ್ರ ಅವಳ ಗ್ಯಾಸ್ ಸರಿ ಆಫ್ ಮನ್ಪಂದೆ ಅಮ್ಮನ ನೆರಡೆ ಬರ ತಿಂದು ಅಂಚೆ ಪುರ ಆತನೆ ಐಟ್ ಆ ವಿಷಯ ಯಾನ್ ಬೆಟರ್ ತೋಜುಂಡು ಶರಣ್ ಅವ್ರದ್ದು ಬಿರಿಯಾನಿ ಮಲ್ದೆ ರಸ್ಮಲೈ ಮಲ್ದೆ ಬಿರಿಯಾನಿ ಮಲ್ದೆ ರಸ್ಮಲೈ ಮಲ್ದೆ ಅವು ಬಿಸ್ಕಿಟ್ ಒಂಜಿ ಕೇಕ್ ಅವು ಬಾರಿ ಫೇಮಸ್ ಆದಿತ್ತೆ ಬಿಸ್ಕಿಟ್ ದ ಕೇಕ್ ಮಲ್ದೆ ಜವನ್ ಮಲ್ಪರ ಜಿತ್ತೆ ಎಂಕ್ಲ ನಾರ್ಮಲ್ ಚಪ್ಪೆ ಕಾಫಿ ಉಂಡು ಸೊ ಅದು ಪಾತ್ರ ಸೊ ನೆಕ್ಸ್ಟ್ ಕ್ವೆಶ್ಚನ್ ಮಂಚಿ ಹೋಯ್ ಕ್ವಿಕ್ ಆದ ಶರಣ್ ಆರ್ನ ಡೈಲಿ ಯೂಸ್ ಮಲ್ಪನ ಚಿತ್ತನ ಥಿಂಗ್ಸ್ ಒಂಜಿ ವಸ್ತು ಅವೇ ನೀರು ಏರ್ನೊಟ್ಟಿಗ್ಲ ಶೇರ್ ಮಲ್ಪರೆಗ್ ಆಪಿನೆಜ್ಜಿ ಇಷ್ಟಲಜ್ಜಿಡೆ ಅಂಚಿತ್ತಿನ ಒಂಜಿ ವಸ್ತು ಓ ಯಾನ್ ಡೈಲಿ ಮೊಬೈಲ್ ಡೆಪ್ಪು ನಿಡಿದಿನ ಎಂಕ್ ಬೇತಕ್ಲೆನ್ನ ಮೊಬೈಲ್ ತುಪ್ಪಿ ನಂಬರ್ ಎಷ್ಟೆಜ್ಜಿ ಅಂಚ ಓಪನ್ ಮಾಡ್ತದೆ ಏ ಹಾಕ್ಲಿ ಯಾನು ಗ್ಯಾಲರಿ ಹತ್ತು ಇದಿನ ಇಂಚಿನಲ್ಲ ಅದು ಕೇನಾಡು ಒಯ್ಕ್ಲ ಯಾನು ತುಪ್ಪಿನಂತ ರಿಸ್ಕ್ ಏನಾ ಅದ ಎನ್ನ ವಿಡಿಯೋಸ್ ಎಪ್ಪುನು ಐತೆ ಓಕೆ ಅಂಚ ಮೊಬೈಲ್ ಒಂಜಿ ಅಂಚಿತ್ತಿನ ವಸ್ತು ಅವೇನು ಶೇರ್ ಮಲ್ಪರೆಗ್ ಇಷ್ಟ ಇಜ್ಜಿ ಸೊ ಓಕೆ ಮೂವಿಂಗ್ ಆನ್ ವಿತ್ ದ ನೆಕ್ಸ್ಟ್ ಕ್ವೆಶ್ಚನ್ ಸೊ ಶರಣಗ್ ಈತ್ನೆಟ ಪಂಡ ಲೈಫ್ ಜರ್ನಿ ಒಂಜಿ 8 ವರ್ಷ ಅನ್ಕೇಂದ್ರ ಹೋಗುಜಿ ಅವನದ ಬರ್ಚಿ ಅಂತ ಅಂಚಿಂಚ ಹಾಕೊಂಡು ಸೊ ಈತ್ ವರ್ಷದ ಲೈಫ್ ಜರ್ನಿ ವಿಯರ್ಡೆಸ್ಟ್ ನಿಕ್ ನೇಮ್ ಅಡ್ಡ ಬುದಾರ ತಿಕ್ಕದಿನ ಪಂಡ ಓ ಬುದಾರ ತಿಕ್ಕದಿನ ಯಾನ್ ಎಲ್ಲಿ ಪುನ ಪುರ ತೋರೆತ್ತೈತೆ ಸ್ಕೂಲ್ ಪುನಃ ಅಪ್ಪಾಗ ಎಂಚಿನ ಪುರ ಪುದಾರಿತೀನಿ ಬೊದುಲ ಫ್ಯಾಟಿ ಬೊಡ್ಡ ಅವು ಪುರ ಪೂರಕ್ಲೆ ತಿಕ್ಕುನನೆ ಬೊಡ್ಡ ವಿಯರ್ಡ್ ಅಂದಿ ಜಿಯಾಂಡ ಅವು ತಿಕ್ಕುನು ಐಡ್ದು ಪಕ್ಕ ಬೇರೆ ಅವೆ ಶರು ಶರು ಏರೋ ಲೆಫ್ಟ್ ಅವು ಕೆಲವು ಕ್ಲೋಸ್ ಒನ್ಸ್ ಫ್ರೆಂಡ್ಸ್ ಅವು ಗರ್ಲ್ ಸ್ಪೇಸ್ ಫ್ರೆಂಡ್ ಜಸ್ಟ್ ಅಂಚ ಜಿಎಫ್ ಅತ್ ಗರ್ಲ್ ಸ್ಪೇಸ್ ಫ್ರೆಂಡ್ಸ್ ಅತ್ತ ಬಗ್ಗೆ ಶರಣ್ ಪಾತಿರ್ಗ ಎಲ್ಲಿ ಹೋತಿರ್ಗಾಗ ಬುಲ್ಪೇಲೆಗೆ ಇತ್ತೆಲ್ಲ ಬುಲ್ಪೇಲೆ ಮಾರ ಇತ್ತೆ ಬುಲ್ಪುನ ಒಬ್ಬರ ಚೇಂಜ್ ಆತನ ಇಂಕಲ್ ಈ ಏಜ್ ಬಂದಾಗ ಇಂಕಲ್ ಬುಲ್ಪುನ ಲವ್ ಆನಲ್ ಬುಲ್ಪು ಚೇರ್ಗೆ ಆಡ ಬುಲ್ತೊಂದಿಲ್ಲ ಬುಲ್ದ ರೀಸೆಂಟ್ ಇಚ್ಚಿ ಡೈಪಂಡ್ ಇತ್ತೆ ವೆರಿ ಫೋಕಸ್ಡ್ ಆನ್ ವಿಡಿಯೋಸ್ ಆಂಡ ಐಟ್ ತುಂಬ ಪೂರ ಎಂಕಲೆ ಕಂಜಿ ಮಾರ್ಪುಡದೆ ಎಂಕಲ್ ಕೊಂಡ ಬಿರಾಡೆ ಹೋಪಿನಿ ಓಕೆ ಲವ್ ಆಪಿನಿ ಐದು ಕಾಕಲ್ ದಾದನ ಮಾಡ್ಕೊಂಡು ಹಾರ್ಟ್ ಬ್ರೇಕ್ ಆಪಿನಿ ಬತ್ತು ಕುಲಿಪುನು ನಿಂತ ಬಂತ ಇಲ್ಲಿಯದಂಜಿ ಎಲ್ಲಿ ಬುಲ್ಪೇಲೆಗೆ ಎಲ್ಲಿ ಅದ ಎಂಕಲ್ ಎಲ್ಲಿ ಒಪ್ಪನಾಗ ಎಂಕುಲ ತೀರು ಎನ್ನ ನೋಡಿ ಎಂಕುಲು ಅದೇ ಯಾನು ಓಡೆ ಮುಟ್ಟ ಪಟ್ಟ ಇಂಕು ಪ್ರೇಯರ್ ಸಾಂಗ್ ಆಯ್ನು ಪ್ರೇಯರ್ ಸಾಂಗ್ ದ ಭಕ್ತಿಗಳ ಒಂಜಿ ಆ ಫೀಲಿಂಗ್ ಒಂಜಿ ಕಣ್ಣು ಬರ್ತೀನಿ ಇಮೋಷನಲ್ ಆಪಿನಿ ಐದು ಬೊಕ ಟೀಚರ್ ಬಂದ ಶರಣ್ ವೈ ಡಿಂಟ್ ಯು ಡೂ ಯುವರ್ ಹೋಮ್ ವರ್ಕ್ ನೆನ್ನ ಒಂಜಿ ದುಡ್ಡು ಇಂಚ ಬತ್ತದ ಟೀಚರ್ ಸ್ಕೂಲ್ಡ್ ಮೀ ಇಲ್ಲ ಬರ ವರ್ಪಿನಿ ಕುಲ್ತೊಂದು ಯಾನ್ ಬುಲ್ಪೇಲೇನೆ ಯಾನ್ ಓಡೆ ಮುಟ್ಟ ಬಂಡ 10th ಮುಟ್ಟಲ್ಲ ಬುಟ್ಟೊಂದಿರ್ತೆ ಅಂಡ 10th ವನ್ನ ಎದುರು ಬುಲ್ತೊಂದಿತ್ತಿ ಆಂಡ 5th 6th ಪೂರ ಇದಾದಲ್ಲ ಅಪ್ಪಗೆ ನನ್ನೆ 4 years ಮೊದಲೇ ನಡೆದು ಯಾನಿ 3rd ಸ್ಟ್ಯಾಂಡರ್ಡ್ ಇತ್ತು ನಾ 7th ಸ್ಟ್ಯಾಂಡರ್ಡ್ ಇತ್ತೆ ಅಪ್ಪ ಪೂರ ಬುಳಿ ಎಂಕು ಮಮ್ಮಿ ಒಂಜಿ ದಿನ ಹಿಂಗೆ ನೆನಪುಂಡು ಒಂದು ಇನ್ಸಿಡೆಂಟ್
ಟಿಫಿನ್ ದಿಯರ ಮಾರತ್ತೀನಿ ಎಂಕ್ ಟಿಫಿನ್ ಟಿಫಿನ್ ದಿಯರ ಮಾರತ್ತೀನಿ ಎಂಕ್ ಅಣ್ಣಗೂ ಟಿಫಿನ್ ಕೊಡ್ತೇರು ಆಯ್ಕೆ ಮೂಜಿ ಚಪಾತಿ ಎಂಕ್ ದಾಲ್ ಹೆಚ್ಚಿ ಯಾನ್ ಬುಲಿಪುನು ಅಣ್ಣಗೆ ಕೊಡ್ತೀರಿ ಎಂಕಿ ಯಾನ್ ಬುಲಿಪುನು ಗೊತ್ತೋದಿಲ್ಲ ಟೀಚರ್ ಬರ್ತಾರೆ ವೈ ವಾಟ್ ಹ್ಯಾಪನ್ ನೋ ಟಿಫಿನ್ ಅಂದ್ ವಾಟ್ ಟು ಡೂ ಅಪ್ಪಗೆ ಒಂದೇ ಡೈಲಾಗ್ ಮೈ ಬ್ರದರ್ ಇಸ್ ದೇರ್ ಇನ್ 7th ಸ್ಟ್ಯಾಂಡರ್ಡ್ ಮೈ ಬ್ರದರ್ ಇಸ್ ಎಂಕ ಮಮ್ಮಿ ಬಂದು ಕೊಡ್ತೇವೆ ದಾದಲ ಅಂಡ ಮೈ ಬ್ರದರ್ ಇಸ್ ದೇರ್ ಇನ್ 7th ಸ್ಟ್ಯಾಂಡರ್ಡ್ ಪನ್ ನೆಕ್ಸ್ಟ್ ಇಯರ್ ಪನ ಮೈ ಬ್ರದರ್ ಇಸ್ ದೇರ್ ಇನ್ 8th ಸ್ಟ್ಯಾಂಡರ್ಡ್ ಅಂಚ ಕಲ್ ಬರುತ್ತೆ ಅಂಚ ನಾವೇನ್ ಪನೊಂದಿತ್ತೆ ಹೊರದಾದ ತಿನ್ನೋ ಟಿಫಿನ್ ಕನ ಇದ್ದೆ ಯಾವ ಬುಲ್ತೋ ಪೋಯ ಅಣ್ಣಗೆ ಎಂಡೆ ದಾದ ಅಂಡೆ ನಿಕ್ಕಂದು ಮಮ್ಮಿ ಟಿಫಿನ್ ದೀತಿಜೇರು ಅಂದು ಅಪ್ಪಾಗ ಟೀಚರ್ ಬಂಡೇರು ಬೇಗ ಈ ಕನ ಇದ್ದೀನಿ ಎಟ್ಕೋರು ಒಂದು ಎಂಕ್ಲೆಗ ಚಪಾತಿಗೆ ಬೇರೆ ಸಕ್ಕರೆ ನೆಯ್ಯಿ ಬರಬಾರ್ದು ಅಡ್ಡೆ ಅಂತ ರೋಲ್ ಮಾತು ಕೊರೊಂದಿತ್ತಿ ಅವೇದಿಂದ ಸಮ ತಿನ್ಪದಿರ ರೋಲ್ ಮಾತು ಕೊರೊಂದಿತ್ತಿ ಓಡೆ ಮುಟ್ಟ ಬಂಡ ಎನ್ನೆ ಐಟು ಕಮ್ಮಿ ಸಕ್ಕರೆ ಉಯ್ಕಬಾರ್ದೇನೆ ಅವೇನು ಎಂಕ್ ಮೋರ್ಕೇಡ್ ಹೌದಾ ತಿನ್ನದು ಒಂಜಿ ಕೊಡ್ತೀನಿ ಒಂಜಿ ತಿಂದು ಬಾಕ ಬಡಾವಡೆ ಬಾಕ ಇಲ್ಲಾಗ್ಬೋದು ಬುಲ್ತೊಂದು ಮಸ್ತ್ ಬುಲ್ಪೆಲೆಸ್ ಒಂದು ಟ್ಯಾಗ್ ಒಂಜಿ ಕರೆಕ್ಟ್. ಸೊ ಯಶ್ ಶರಣ್, ಪ್ರೀವಿಯಸ್ ರೌಂಡ್ ವಾಸ್ ಫನ್ ದಾದ ಬಂಪಾರ್ ವ್ಯೂವರ್ಸ್ ಗಳ ಸೂಪರ್ ಫನ್ ಆದುಪ್ಪೊಂದು ಏನೊಂದು. ಸೊ ಒಂಜಿ ಲೈಕ್, ಒಂಜಿ ಶೇರ್, ಒಂಜಿ ಸಬ್ಸ್ಕ್ರೈಬ್, ಒಂಜಿ ಕಮೆಂಟ್ ಬೋಡೆ ಬೋಡು, ಬಿಕಾಸ್ ಅವರ್ ಚಾನೆಲ್, our production is doing a great job, I think so, according to me. ದಾದ ಬಂದು ನಿಖಲ್ ಅನಿಸಿಕೆ ನಿಖಲ್ನ ದಾದ ಇರ್ತಂಡ ಕಮೆಂಟ್ ಸೆಕ್ಷನ್ ಪಾಡ್ಲೆ ಪನೊಂದು. ನೆಕ್ಸ್ಟ್ ರೌಂಡ್ ಹಂಚಿಪೋಯಿ. ನೆಕ್ಸ್ಟ್ ರೌಂಡ್ ಇಸ್ ವೆರಿ ಸಿಂಪಲ್. ಸಿಂಪಲ್ ಬನ್ನಿ ಗೊತ್ತಾಗ. ಯಾ, ಸೊ ವೆರಿ ಸಿಂಪಲ್ ಆಡಿಯನ್ಸ್ ಕ್ವೆಶ್ಚನ್ಸ್. ಸೊ ಒಂಜಾದ ಆಡಿಯನ್ಸ್ ಕೋಡ್ ಆಕ್ಚುಲಿ ಎನ್ನ ಇನ್ಸ್ಟಾಗ್ರಾಮ್ ಪೇಜ್ VJ_Jeeva ಮೇರ ಪೋಸ್ಟರ್ ಪಾಡ್ದು ಐಟ್ ಒಂಜಿ ಪಾಡ್ದಿತ್ತೆ ಆಸ್ಕ್ ಶರಣ ಕ್ವೆಶ್ಚನ್ ಬಂದು. ಸೊ ಯಾನೆಂದಿನ ಒಂಜಿ 4 ಲೈನ್ ಬರುವಂದು. ಸೊ 4 ಲೈನ್ ಪೋದು ಆಡಿಯನ್ಸ್ ಕ್ವೆಶ್ಚನ್ಸ್ ಬೂರೊಂದು ಮೊಬೈಲ್ ಮಾತು. ಓಕೆ, 4 ಲೈನ್ ಪೋದು ಬೈದೆನ್ ಕೆಲವು ಮಾತ ಬೈದೆನ್. ಸೊ ಐಟ್ ಕೆಲವು ಎಡೆಡ್ ನಂಚಿತ್ತಿನ ಕ್ವೆಶ್ಚನ್ಸ್ ಒಂದು ಸೆಲೆಕ್ಟ್ ಮಾಡ್ತದೆ. ಇತ್ತೆ ಶರಣ್ ಎದುರು ಚಾನ್ಸ್ ಕೆಲವು ಮಾತು ಓಕೆ ಎಡ್ಡೆ ಬೈದೆನ್, ಕೆಲವು ಬೈದು ಕೇಳೋಡ ಹೆಂಗ್ ಕಾಣಿ ಕಣ್ಣಾರ ತೂವಡ ಒಂದು ಪುರ ಅಂದು. ಓಕೆ ಶರಣ್, ಸೊ ಯೋರ್ ಫಸ್ಟ್ ಕ್ವೆಶ್ಚನ್ ಶರಣ್ಗೋಸ್ಕರ ಒಂದು ಬರೀತಾರೆ ಸ್ಟಾರ್ಟಿಂಗ್. ಶರಣ್ಗೋಸ್ಕರ ಈ ರೀತಿ ಕ್ಯೂಟ್ ಆದಲ್ಲ ದಾನ ಎದೆಗೆ GF ಇಜ್ಜಿ ಪೊಣ್ಣುಲು ತಿಕ್ಕುಜರ ಅತಿರ್ ರಿಜೆಕ್ಟ್ ಮಲ್ಪಣ ನಾಯಿಲ ಕ್ವಶನ್ಗೆ ನಾಯಿ ಎನ್ನಲ್ಲ ಸೇನ್ಸಿ ನೆರ್ಪಿನಾನಿ ಅಂಚೆ ದಾಲಿಜ್ಜಿ ದೈ ಹೆಂಗ್ ದೈ GF ಇಜ್ಜಿಲ್ಲ ಅತ್ತೆ ಈ ರೀತಿ ಕ್ಯೂಟ್ ಆದಲ್ಲ ದೈ GF ಇಜ್ಜಿ ಕ್ಯೂಟ್ ಇತ್ತೆ ತಾಯಿ ನಂದು ದುಮ್ಮಿ ಏರೆಗ್ಲ ಕ್ಯೂಟ್ ಇತ್ತಿ ಯಾನು ಕ್ಯೂಟ್ ಫ್ರೆಂಡ್ ಆದಿತ್ತೆ ಅಂಚ ಸಿಂಗಲ್ ಅತ್ತೆ ವೈ ನೋ GF ಬುಚ್ಚಿ ದಾಯಿ ಎಂಕಲಿತ್ತೆ ವಿಡಿಯೋಸ್ ದಮಿತ್ತು ಫೋಕಸ್ ಮಾಡ್ತಂದಿಲ್ಲ. ಐ ಥಿಂಕ್ ಇಟ್ಸ್ ಗೋಯಿಂಗ್ ಗುಡ್ ಅಂಚ ಒಪ್ಪಡ ಅವು ಬಕ್ಕದುಕ. ಸೊ ಈ ರೀತಿ ಪಂಡರ್ ಒಂಜಿ ಟಾಪಿಕ್ ಪಂಡರ್ ಆಕ್ಚುಲಿ ದುಂಬು ಕ್ಯೂಟ್ ಆದಿತ್ತೆ. ಸಾರಿ, ದುಂಬು ಕ್ಯೂಟ್ ಆದಿತ್ತೆ ಇತ್ತೆ ಎತ್ತು ಇತ್ತೆ ಕ್ಯೂಟ್ ಆದಿಲ್ಲ ದುಂಬು ಆಕ್ಚುಲಿ ಒಂತ ದಪ್ಪ ಮಾಡಿತ್ತೆ ಅಂಚ ಬಂದು. ಸೊ ಆ ದುಂಬುದ ಕತೆ ಬಂದಾಗ ಒಂಜಾತ ಫೋಟೋಸ್ ಉಂಡು ಅವು ಸ್ಕ್ರೀನ್ ಬರೋಂದುಪ್ಪು. ಸೊ ಶರಣ್ನ ದುಂಬುದ ಫೋಟೋಸ್ ಪುರ ಕೆಲವು ಆಯ್ನ ಕಲೆಕ್ಟ್ ಮಾಡ್ತು ದೀತೆ. ಸೊ ಅವತ್ತು ಇರಾಗ ಗೊತ್ತುಪ್ಪಂದೆ ಕೆಲವು ಕಲೆಕ್ಟ್ ಮಾಡುದ ಅವು ಮತ್ತೆ ಸ್ಕ್ರೀನ್ ಬರೋಂದುಪ್ಪು. ಸೊ ಅವೇನ್ ಮಾತು ಇಲ್ಲ ಶರಣ್ ಅಂಚೆತ್ತೇರು ಇತ್ತೆ ಇಂಚೇರು ಸರಿಯಾ. ಉಂದೆ ತಮಿತ್ತು ಒಂಜಿ ಕ್ವೆಶ್ಚನ್ ಉಂಡು ಆಕ್ಚುಲಿ ಸೆಕೆಂಡ್ ಕ್ವೆಶ್ಚನ್ ಅವು ನೆಕ್ಸ್ಟ್ ಪಂತ ಉಂದೆ ತಮಿತ್ತು ಸ್ಪೆಸಿಫಿಕ್ ಆದ ತೋರ ಸಪುರ ಉಂದೆ ತಮಿತ್ತು ಕ್ವೆಶ್ಚನ್ ಉಂಡು. ಸೊ ಯಾ ದುಂಬುದ ವಿಷಯ ಬಗ್ಗೆ ಪಾತ್ರೋಡ ದುಂಬು ತೋರ ಇರ್ತಾರೆ ಕರೆಕ್ಟ್ ಅತ್ತೆ. ಸೊ ತೋರ ಉಪ್ಪನಾಗ ಒಂಜಾತ ಜನ ಉಪ್ಪೇರೆ ಲೈಫ್ ಒಂಜಾತ ಜನ ಮಕ್ಕರ್ ಮಲ್ಪ್ ಮಕ್ಕಳು ಅಂಚ ಇಂಚ. ಸಮ್ ಪೀಪಲ್ ಟೇಕ್ ಇಟ್ ಇನ್ ಅ ಪಾಸಿಟಿವ್ ವೇ, ಸಮ್ ಪೀಪಲ್ ಟೇಕ್ ಇಟ್ ಇನ್ ಅ ನೆಗೆಟಿವ್ ವೇ. ಸೊ ದಾದ ಬಂಡ ಈರು ದುಂಬು ಸ್ಟೇಜಿಗೆ ಪೋಂದುಪ್ಪನಾಗ ಡ್ಯಾನ್ಸ್ ಮಲ್ಪರೆಗೆ ಪರ್ಫಾರ್ಮ್ ಮಲ್ಪರೆಗೆ ದಾದಲ ಅದಪ್ಪು ಅಪ್ಪಗ ಪೋನಾಗ ಅಂಚ ಮಕ್ಕರ್ ಮಲ್ತದ ಇರೆಗೆ ಎಂಬ್ಯಾರಸ್ ಆತಿನ ಮೊಮೆಂಟ್ ದಾಲುಂಡೆ ಅಂಚಿನ ಮತ್ತುಂಡು ಎಂಕಲ್ PU ಉಪ್ಪುನಾಗಲ್ಲ ಅಂಚನೆ ಯಾನ್ ಪೋಂದಿತ್ತಿಜ್ಜಿ ಸ್ಟೇಜ್ ಫಸ್ಟ್ PU ಅನ್ ಪೋತಿನಿಜ್ಜಿ ಅಪ್ಪಾಗ ಎಂಕ್ ಮಸ್ತ್ ಮಕ್ಕರೆ ಅಂಚಿಂಚಿ ಪೋನಾಗನೆ ಮಕ್ಕರು ಅಂತ ಪೇರು ನಿನ್ನ ಬಂಜಿ ಆಡುಂಡು ಆಲ್ ದಟ್. ಓಕೆ, ವಿಚ್ ಇಸ್ ಟ್ರೂ ಪನ್ಪೇರ್ ಅಂಚ ಸ್ಟೇಜ್ ಅಂತೂ ನಲಿಪ್ನಾಗ ಆಡುಂಡೆ ಬಂಜಿ ದಾಲ ಅನ್ಪೇರ ಅಂಚೆಂಕ್ ಒಂದು ಇತ್ತು ನಂಜಿ ಕೋಡಿಗೆತ್ತನು ಸ್ಟೇಜ್ ಮಿತಾರ ಬಕ್ಕ ಸೆಕೆಂಡ್ PU ಯಾನ್ ಎಣ್ಣೆ ನೋ ಮ್ಯಾಟರ್ ವಾಟ್ ಓಡೆ ಎಂದು ಅಂಚ ಒಂಜಿ ಪೋಯ ಅವು ಹಿಟ್ ಆಂಡ್ ಜನಕ್ಲೆಗ್ ಇಷ್ಟ ಉಂಡು ಇದು ತೋರಾದಿಲ್ಲ ನಲ್ಪೆ ಮಾರೆ ಅಂಚ ಇಂಚ ಅವೊಂಜಿ ಕಾನ್ಫಿಡೆನ್ಸ್ ಆಂಡ್ ನಲ್ ಪಂಡ ಫೋಕಸ್ ಡಾನ್ಸ್ ದ ಮಿತ್ತಲ ಉಂಡು ನಾಟ್ ಓನ್ಲಿ ಇಂಬೆ ನಾನು. ಸೊ ಓಕೆ ಐದು ಬಕ್ಕ ಏನ್ ಸ್ಟಾರ್ಟ್ ಮಾಡ್ತೆ ಡ್ಯಾನ್ಸ್ ಮನ್ಪರೆ ಅಪ್ಪಾಗ ಎಂಕ್ ಪಂಡ ಮಸ್ತ್ ಜನಕ್ಲೆಗ್ ಇಷ್ಟ ಆಂಡ್ ಎನ್ನ ಡಾನ್ಸ್ ಪೂರ ಇಷ್ಟ ಆಂಡ್
ಐಡ್ ಬೊಕ್ಕ ಒಂಜಿ ಕಾನ್ಫಿಡೆನ್ಸ್ ಐಡ್ ಬೊಕ್ಕ ಡಿಗ್ರಿಗೆ ಪೋನಾಗದ ಕೆಲಕಲ್ ವಿಡಿಯೋ ದೆಪ್ಪೇರ್ ಅತ್ತೆ ಡ್ಯಾನ್ಸ್ ದ ಆ ವಿಡಿಯೋ ಹಿಂಗೆ ಸೆಂಡ್ ಮಾಡ್ಪೇರು ಸೆಂಡ್ ಮಾಡ್ನಾಗ ಆಡಿಯನ್ಸ್ ಪನ್ಪಿನ ಪುರಗುಂಡು ಇಸ್ ಯು ಅ ಗರ್ಲ್ ಆರ್ ಅ ಗೈ ಮ್ಯಾನ್ ವೈ ಇಸ್ ಯು ಡಾನ್ಸಿಂಗ್ ಅಟ್ ದಿಸ್ ಅಂಚ ನಾವು ಅವೇನ್ ಇಗ್ನೋರ್ ಮಾಡ್ಕೋಲಿ ಅಂಡ್ ಇಗ್ನೋರ್ ಮಲ್ಪೋಲಿ ಇಜಿಂದ ಕೆಲವರು ಮಂಡೆಗ್ ದೆತ್ತೊಂದು ಅವೇನ್ ಅಡೇನ ಬಿಡ್ಪೇರು ಡ್ಯಾನ್ಸ್ ಮಲ್ಕೊಂಡು ಬಡ್ಸಿ ಜನಕುಲು ಮಕ್ಕರ್ ಮಲ್ಪೇರು ಇದುಲ ಇಗ್ನೋರ್ ಅಂತೂ ಸ್ಟಾರ್ಟಿಂಗ್ ಅವು ಬನ್ನಾಗ ಇಗ್ನೋರ್ ಆ ಪೂಜಿ ಅವು ಪೋಪುನೆ ಮಂಡೆ ಐದು ಬಕ್ಕ ಯು ದೆನ್ ಯು ಟಾಕ್ ಟು ಯುವರ್ ಫ್ರೆಂಡ್ಸ್ ಅಕಲ್ ಬಂಪೇರೆ ಮಲ್ಲೆಜ್ಜ ಅವು ಅಂಚಿನ ಒಪ್ಪುಂಡೆ ಯು ಆರ್ ಡೂಯಿಂಗ್ ಗುಡ್ ನೋ ಈ ವಿನ್ನಪ್ಪ ಪೋರ್ನಾಗ ಆಡಿಯನ್ಸ್ ತೂಲ ನೀನು ನನ್ನ ಚಿಯರ್ಲ ಮನ್ಪೇರು ಅವು ಬನ್ನಾಗ ಪುನಃ ಅಂದ ಐ ಡಾನ್ಸ್ ಫಾರ್ ದೋಸ್ ಪೀಪಲ್ ಲೈಕ್ ಮೀ ಕರೆಕ್ಟ್ ಸೊ ಐ ಕ್ಯಾನ್ ಡ್ಯಾನ್ಸ್ ಅಂತಂದಿತ್ತೆ ಆಕ್ಲೆಗೋಸ್ಕರ ಐಡ್ ಬಕ್ ಇತ್ತೆ ನಾವು ತೋರ ಸಪುರ ಹೊಡಿ ಹಂಗೆ ಅನ್ಕೊಂಡು ಇದ್ದಿತ್ತು ಇದು ಪೋಪಿ ಆತೆ ನಮ್ಮ ಮಾತಿಗೆ ನಮ್ಮ ಎನ್ಸಲ್ಲ ದಟ್ ಈಸ್ ಲೈಫ್ ಜಿಂಗಲಾಳ ಮೂವಿಂಗ್ ಆನ್ ಟು ದ ನೆಕ್ಸ್ಟ್ ಕ್ವೆಶ್ಚನ್ ದಟ್ ಇಸ್ ಸೆಕೆಂಡ್ ಕ್ವೆಶ್ಚನ್ ಬಾರಿ ಎಡ್ಡೆ ಕ್ವೆಶ್ಚನ್ ಎಂಕ್ಲ ಮಸ್ತ್ ಖುಷಿ ಕ್ವೆಶ್ಚನ್ ತೂತ್ ಸೊ ಒಂಜಿ ಜನ ಕೇಳೊಂದುಲ್ಲೇರು ನಿತ್ಯ ಕುಮಾರ್ ದೇವಾಡಿಗ ಬಂದು ಸೊ ಆರ್ ಕೇಳೊಂದುಲ್ಲೇರು ಈರು ದುಂಬು ತೋರ ಇತ್ತಾರೆ ಅಂಡ್ ಇತ್ತ ಸಪುರ ಆತಾರೆ ಯಾನ್ ಇತ್ತ ಸಪುರಲ್ಲ ತೋರ ಓಡಂಡ ದಾದ ಮಲ್ಪೊಡು ಟಿಪ್ಸ್ ಕೊರ್ಲೆ ದಾಲೆಜ್ಜಿ ಸಪುರ ತೋರ ದಾಲೆಜ್ಜಿ ಯಾನಂತೂ ಇಲ್ಲಡ್ಕೊಂಡು ಒಂದು ಸಮ ತಿನ್ನೋದಿತ್ತೀನಿ ಯಾನ್ ತೋರ ತಿನ್ನಾಯ ಸಪುರಾಯ ಇದು ಕೂಡ ತೋರಾಯ ಲಾಕ್ಡೌನ್ ಭಯಂಕರ ಕುಲೊಂದು ತಿನ್ಪಿನಿ ಅತೆ ಅಂಚ ಕೆಲಕ್ಲೆಗೆ ಅವು ತಿನ್ನ ತೋರ ಆಪೇರು ಕೆಲಕ್ಲೆ ಆಪುಜೇರ ಐಕ್ದಾದ ಮಲ್ಪೊಡು ಕೆಲಕುಲ್ ಏತು ತಿಂಡಲ್ಲ ತೋರ ಆಪುಜೇರ ಮನ್ಪೇರು ಐಕ್ದಾದ ಅಂತ ಗಾಳಿ ದಿಂಜವಡ ಡಾಕ್ಟರ್ ನಾಲ್ಕು ಏರೇ ಗೊತ್ತು ಹೆಂಗ್ ಗೊತ್ತಿದೆ ಐಕ್ದಾದ ಅನ್ಪೇರು ದಾದ ಮನ್ಕೊಂಡು ಆಕಲ್ನ ಪೂರ ಇತ್ತೆ ಫುಲ್ ಬಯಾಲಜಿ ಪಾತ್ರ ಆಪು ನಾವು ತಿಂತಿನ ಪೂರ ಎನರ್ಜಿಗೆ ಕನ್ವರ್ಟ್ ಆಪುಂಡು ಫ್ಯಾಟ್ ಪಾತ್ರ ಎನ್ನ ಶೋ ಇದೆ ಚಾಟ್ ಶೋ ಬೋದು ಬಯಾಲಜಿ ಕ್ಲಾಸ್ ಆವು ಬಯಾಲಜಿ ಎಂಚಿನ ಉಂಡು Going on to the third question of this session. So onji jana that is crazy neetu pantinaru onji question kendere. So the question is why Sharan is uploading post at 9 o'clock in the night. Here 9 o'clock ಗೆ ವಿಡಿಯೋ ಪೋಸ್ಟ್ ಮಾಡ್ತಾರೆ ಯೂಟ್ಯೂಬ್ ಅವು ದಾಗ್ ಸ್ಪೆಸಿಫಿಕ್ ರೀಸನ್ ಉಂಟಾ ಬಂದ್ ಕೇಳೊಂದುಲ್ಲೆ ಒಂದು ಹೆಂಗ್ ಮಸ್ತ್ ಬೈದನ್ ಆಕ್ಚುಲಿ ದಾಯ ಬಂಡತುಲ್ ಎಂಕಲ್ನ ಇನ್ಸ್ಟಾಗ್ರಾಮ್ ಮಾಡಿತ್ತೆ ಕ್ರಿಯೇಟರ್ ಅಕೌಂಟ್ ಬಿಸ್ನೆಸ್ ಅಕೌಂಟ್ ಐಟ್ ಎಂಕ್ಲೆಗ್ ಆಡಿಯನ್ಸ್ ಗೊತ್ತಾಗ್ಲಿ ಎತ್ತು ಗಂಟೆಗೆ ಆಕ್ಟಿವ್ ಜಾಸ್ತಿ ಎತ್ತು ತೂಪೇರು ಸೊ ಅವು ಯೂಶುವಲಿ 6 ಪಾಡಲಿ ಅಂಡ್ ಹೈಯೆಸ್ಟ್ ಎಂಕ್ಲೆಗ್ ವ್ಯೂಸ್ ತಿಕ್ಕುನು 9 PM ಅವು ಎನ್ನ ಅಕೌಂಟ್ ಎನ್ನ ಆಡಿಯನ್ಸ್ ಆ ಟೈಮ್ಗೂ ಆಕ್ಟಿವ್ ಇಪ್ಪುನು ಐಕೆ ನಾವು 9 ಅಂದದಿ ಇತ್ತೆ ಅವು ಸೆಟ್ ಆತನ್ ಜನಕ್ಕಲ್ಲ 9 ಕಾಪೇರು ಇತ್ತೆ ಯಾನ್ ಟೈಮ್ ಚೇಂಜ್ ಮಂತ ಒಂದು ಇತ್ತನ ಹಾಕ್ಲೆಗ್ ಒಂಜಿಂದ ಹಾಪುನು ಬೇಪ ಪಾಡು ಎಂಕ ಅವು ಪಾಡಿ ಸಾತಿಗೆ ಒಂಜಿ ಸಡನ್ ಬೂಸ್ಟ್ ತಿಕ್ಕೊಂಡು ಪೂರಕ್ಲ ತೂಪೇರು ಕಮೆಂಟ್ ಮಾಡ್ತಾರೆ ಓಕೆ ದಟ್ ವಾಸ್ ಆನ್ಸರ್ ಫಾರ್ ದಟ್ ಕ್ವೆಶ್ಚನ್ ಓಕೆ ಮೂವಿಂಗ್ ಆನ್ ಟು ದ ಫೋರ್ತ್ ಕ್ವೆಶ್ಚನ್ ಆಫ್ ದಿಸ್ ಸೆಷನ್ ಸೊ ಒಂಜಿ ಟ್ಯಾಗ್ ಲೈನ್ ಅಂತ ಪನೋಲಿ ಒಂಜಿ ವರ್ಡ್ ಬಾರಿ ಫೇಮಸ್ ಆತನೆ ಇತ್ತ ಈ ನಾ ವಿಡಿಯೋಸ್ ತೂತಿನಕ್ಲೆಗಂತೂ ಬಾರಿ ಇಷ್ಟ ಆತನೆ ದಟ್ ಈಸ್ ಬಾಬುನ ಬಿಂಬುಳಿ ಸೊ ಬಾಬುನ ಬಿಂಬುಳಿದ ಐಡಿಯಾ ಇಂಚ ತಿಕ್ಕೊಂಡು ಬಂದು ಒಂಜಿ ಪೊಣ್ಣು ಕೇನೊಂದುಲ್ಲೆ ಸೊ ಒಂಜಿ ದಿನ ವಿಡಿಯೋ ಹಿಡಿದು ನನ್ನ ಫ್ರೆಂಡ್ ಕಾಲ್ ಮಾಡ್ತಾ ರಕ್ಷಿತ್ ಕಾಲ್ ಮಂತ್ ಕೇನ ದಾದಾಪುರ ಮನ್ಪೋಡು ಪಂಡ ವಿಡಿಯೋ ವಾ ಡೈರೆಕ್ಷನ್ ಕೊನೋಡು ಅಪ್ಪಾಗ ಎಂಕೋ ಒಂಜಿ ಆಂಡು ಯಾನ ಎಡ ಪಂಡೆ ಎಂಕ್ಲೆಗ್ ಒಂಜಿ ಲೈನ್ ಬೋರ್ಡ್ ಉಂದು ಜನಕ್ಲು ಒಂಜಿ ನೆನಪ್ದಿಯರ್ ಒಂಜಿ ಲೈನ್ ಬೋರ್ಡ್ ಸೊ ಅಪ್ಪಾಗ ಆಯ್ ಪಂಡೆ ವಾ ಟೈಪ್ ದ ಲೈನ್ ಎಂಚಿನ ಐಕ್ಯಾನ ರೆಫರೆನ್ಸ್ ಕೊರ್ನಿ ಕಪಿಲ್ ಶರ್ಮನ ಬಾಬಾಜಿ ಕಟುಲ್ಲು ಅಂಚಿನಾನೆ ತುಳುಕು ಬೋರ್ಡ್ ಉಂದು ಆಯ್ ಪಂಡೆ ಕೆಲವು ತುಳುಕು ಉಂಡಾತ ಅಜ್ಜಿ ಉಂಡು ಅಂಚ ಉಂಡು ದಾದ ಅಂದೆ ಯಾಂಬಂಡೆ ಅಂಚ ಬಡ್ಚಿ ಅಜ್ಜಿ ಅಮ್ಮೇರ್ನ ಸುದ್ದಿ ಬರ ಬಡ್ಚಿ ಎಂಕಲ್ ಒಂಜಿ ಬೇತೇನೆ ದೀಕಂದ ಎಂಕಲ್ ಒಂಜಿ ಫ್ರೂಟ್ ದಾವಡ್ ಒಂಜಿ ಪುದರ್ ನಾಡ್ಗ ದುಂಬುದ ಎಂಕಲ್ ಕಾಲು ಎನ್ನೋ ಒಂದುಲ್ಲ ದಾದ ಒಂಜಿ ನಿನ್ನ ಅಜ್ಜಿಡ ಕೇನು ದಾದ ಒಂಜಿ ಫ್ರೂಟ್ ದ ಪುದರ್ ತಿಜ್ಜಿ ಆಯ್ತು ತಿಕ್ಕಿಜಿ ಎನ್ನೋ ಒಂದುಲ್ಲ ಐದು ಬುಕ್ಕಿಂಗ್ ರಪ್ಪ ಫ್ಲಾಶ್ ಉಂಡು ಎಲ್ಲಿ ಹೋಗ್ತು ನಂಗೆ ಎಂಕಲ್ನ ಅಜ್ಜಿಲ್ಲ ಅಲ್ಪ ಎಂಕಲ್ ಬಿಂಬುಳಿ ತಿಂದಿತ್ತ ಪುಳಿ ಅವು ತಿನ್ನೋದಿತ್ತ ಅಂಚೆ ಎಂಕು ಯಾಂಬಂಡೆ ಬಿಂಬುಳಿ ಅಂದ್ಯಾ ಒಡ್ಡುಂಡು ಒಂದು ಅಡ ಖಾಲಿ ಬಿಂಬುಳಿ ಅಂಟ ಐಕ್ ದಾದ ದೀಪಿನಿ ಏರ್ನ ಬಿಂಬುಳಿ ಒಂದು ಅಂಚೆಂಕ್ಲೆ ಕೂಡ ಒಂದು ಇತ್ತು ಆಪ್ಷನ್ಸ್ ರಾಮಪಣ್ಣನ ಬಿಂಬುಳಿ ಅಂಚ ಬರುತ್ತೆ ಲೈಟ್ ಬಾಕ್ ಏನ್ ಬಿಂಬುಳಿ ಸ್ಟಾರ್ಟಿಂಗ್ ಲೆಟರ್ ಬಿ ಐಕ್ ಬೀಡ್ದ ದಾದ ದೀಕ ಅಂದ್ ಯಾನ್ ಬಾಬು ಪಂಡೆ ಬಾಬು ಪಡ ಅವ ಆಣಲ ಆಪುಣು ಪೊಣ್ಣುಲ ಇತ್ತೆ ಆಣುಲು ಆಕ್ಲ ಗರ್ಲ್ ಫ್ರೆಂಡ್ ಬಾಬು ಶೋನ ರೆಫೇರ ಬಾಣ್ಣ ಆಪುಣು ಪೊಣ್ಣುಲ ಆಪುಣು ಐಕ್ ಅವೇನೆ ಜನರಲ್ ನ್ಯೂಟ್ರಲ್ ಇದು ಬಾಬುನ ಬಿಂಬುಳಿ ಮಂತೆ ಎಂಕ್ಯಾನ್ ಪಕ್ಕನೆ ಮಂತೀನಿ ವಿಡಿಯೋಗು ಅವು ಮಾತ್ರ ಪಿಕಪ್ ಅಂತೀರಿ ಜನಕ್ಕೂ ಪೂರ ಬಾಬುನ ಬಿಂಬುಳಿ ಬಾಬುನ ಬಿಂಬುಳಿ ಒಂಜಿ ಕ್ರೇಜ್ ಆದ ಬೋತ ತುಳುನಾಡು ಒಂಜಾತ್ ಜನಕ್ಲೆ ದಾದ ಗೆಂಡಲ ನಿಕ್ಕು ಒಂದು ಮಲ್ ದಾತ್ ತಿಕ್ಕೊಂಡಿಯ ಬಾಬುನ ಬಿಂಬುಳಿ ತಿಕ್ಕೊಂಡ ಈತ ಕ್ವೆಶ್ಚನ್ ಕೇಂದ್ರ ಪುರ ದಾತ್ ತಿಕ್ಕೊಂಡು ಬಾಬುನ ಬಿಂಬುಳಿ ಸೊ ಮೂವಿಂಗ್ ಆನ್ ಟು ದ ಫಿಫ್ತ್ ಕ್ವೆಶ್ಚನ್ ಆಫ್ ದ ಸೆಷನ್ ಸೊ ಒಂಜಿ ಜನ ಕೇಳೊಂದುಲ್ಲೇರು ಒಂಜಿ ಪೊಣ್ಣು ಕೇಳೊಂದುಲ್ಲೇರು ಇಸ್ ದೇರ್ ಎನಿ ಇನ್ಸ್ಪಿರೇಷನ್ for Sharan to create a character called Ushnappa. Ushnappa pantina character ge ira inspiration also tikendu enna actually vines manperne onji jana inspiration undu Bhuvan Bam
ಯಾನ್ ಇತ್ತೆಲ್ಲ ಆರ್ನ ವಿಡಿಯೋ ಮಾತ್ರ ತೂಪು ಭುವನ್ ಬಾಮ್ನ ಅಂಚ ಅದೇ ಆ ಕ್ಯಾರೆಕ್ಟರ್ಸ್ ಒಂಚೂರು ಯಾನ್ ಇನ್ಸ್ಪೈರ್ ಇತ್ತೆ ಕೆಲವತ್ತು ಮನ್ಪೇರಿ ಭುವನ್ ಬಾಮ್ನ ಕಾಪಿ ಆಪುಜಿ ಮನ್ಪೇರ್ನೆ ಆಪುಜಿ ಕಾಪಿ ಯು ಕ್ಯಾನ್ ಓನ್ಲಿ ಗೆಟ್ ಇನ್ಸ್ಪೈರ್ಡ್ ಅಂಡ್ ಡೂ ಸಮಥಿಂಗ್ ಸೊ ಯಾನ್ ಅವೇ ಆಕ್ಸೆಂಟ್ ಪೂರ ಹೆಂಗ್ ಮನ್ಪೇರ ಆಪುಜಿ ಐ ಕ್ಯಾನ್ ಎಂಕ್ ಎನರ್ದೇ ಎತ್ತಾಪುಂಡ ಆತು ಅವು ಇತ್ತೆಲ್ಲ ಎಂಕ್ಲ ಟ್ರಯಲ್ ಎಕ್ಸ್ಪೆರಿಮೆಂಟೇ ಮನ್ಪುಂಡು ನಮ್ಮ ವಿಡಿಯೋಡು ಐ ಕ್ಯಾನ್ ಪಾಡಿ ಅವ್ ಯೂಷ್ಣಪ್ಪನ ಒಪ್ಪಡು ಬಟ್ ಎಂಕ್ ಆಯಲ ಕಮನ್ ಒಂದು ಸಮೀರ್ ಕುದ್ದಿ ಆ ಕ್ಯಾರೆಕ್ಟರ್ ಲ ಕಮನ್ ಪೇರ ಆಪುಜಿ ಐ ಕ್ಯಾನ್ ಒಂಜಿ ನಾಲಿ ಬೆಂಡ್ ಉಪ್ಪಡು ಅಂಚಮಂತೆ ಅಂಡ್ ಅವು ಲೋಕಲ್ ರಿಲೇಟ್ ಆವಡ ಪುದರ್ಲ ಒಂಜಿ ಎಡ್ಡೆ ಇಡೇ ಎಂಕಲ್ ಅಂಚಿನ ಕ್ಯಾರೆಕ್ಟರ್ ಒಂಚೂರು ತೂಪಿನ ಉಷ್ಣ ಐಕ ಉಷ್ಣಪ್ಪ ಆಡ್ ಮಂತ್ ಬಿಡಿಯ ಉಷ್ಣಪ್ಪ ಐದು ಪಕ್ಕ ಒಂಜಿ ಹೂ ಆ ಮನ್ಪುನವರ ಸ್ಟಾರ್ಟಿಂಗ್ ಮಂತ ಅವು ಪೂರ ಎಂಕಲ್ ಪಕ್ಕ ಆಡ್ ಮಂತೀನಿ ಅವು ಮಾತ್ರ ಜನಕ್ಲೆಗ್ ಇಷ್ಟ ಪುಣ ಅವು ಇನಿಷಿಯಲ್ ಒಂಜಿ ಆಡಿಯನ್ಸ್ ಪುಣತೆ ಫ್ರೆಂಡ್ಸ್ ಮ್ಯೂಚುವಲ್ ಪೂರ ಅಕ್ಕಲ್ ತೂನಾಗ ಅಕ್ಲೆಗ್ ಇಷ್ಟ ಅಂಡಿ ಇತ್ತೆ ಅವು ಪಕ್ಕ ತೂಪಿನ ಅಕ್ಲೆಗ್ಲ ರಿಲೇಟ್ ಆಪುಂಡು ರಾಯಪಂಡ ಅಕ್ಕಲ್ಗೆ ಎನ್ನ ದೋಸ್ತಿನ ಇಂಚನೆ ಒಂಚೂರು ಅಂಚನೆ ಮಂತೊಂದು ಉಪ್ಪೆ ಎಂದು ದೊಡ್ಡ ಆಯ್ತು. So okay, that was a question on Ushnappa's character. So as an individual, as a person, Ushnappaga ee ರೀತಿ ರಿಲೇಟ್ ಮಾಡ್ತಾರೆ ಇಚ್ಚೆ ಆತಿಚ್ಚಿ ಆ ನವನೆ ಬರೈತಿ ಏತ್ ಬೋರ್ಡ್ ಆತ್ ಕಂಟ್ರೋಲ್ ಒಂಜಿ ನಮ್ಮ ಪ್ರಾಯದಕ್ಲೆ ಒಂಜಿ ಏತು ಆತ್ ಬಟ್ ವಿ ರೆಸ್ಪೆಕ್ಟ್ ಆತ್ ಸರಿ ಉಷ್ಣಪ್ಪ ಅನ್ನತ್ ಗರ್ಲ್ಸ್ ಆಯಲಕ ತೂಪುದ ಅಂಡ ಜನಕ್ಲೆನ್ವೇರು ಯಾನ್ ಲಂಚನೆ ಅಂಚೆ ಇದ್ದಾರೆ. So Sharan, moving on to the sixth question of this session. So sixth question, ಒಂಜಿ ಜನಕ್ಕೆ ಎಂದರು. So ಆರ್ಕೆ ಏನೊಂದುಲ್ಲೇರು, any girl proposed Sharan after starting this account of Powerhouse Wines. ಈ ಒಂಜಿ ಚಾನೆಲ್ ಸ್ಟಾರ್ಟ್ ಮಾಡ್ತಿ ಬಗ್ಗೆ ಏರಾಂಡಲ್ಲ ಕೊಂಡು ಪ್ರಪೋಸ್ ಮಾಡ್ದಿನ ಉಂಡ ಜನರಲಿ ಬಂದ್ಬಿಡ ಇಂಚ ನೇಚರ್ ಅವರ ಶೂಟ್ ಮಲ್ಪೋಡಾಂಡ ಇಂಚ ಪೆತ್ತದ ಸೌಂಡ್ ಮಾತ್ರ ಬರೋದು ಇಗ್ನೋರ್ ದಟ್ ಅಂಡ್ ವಿಲ್ ಕಂಟಿನ್ಯೂ. ಜನರಲಿ ಎಂಕಲ್ ಇಂಚ ತೂಂಡ ಯೂಶುವಲಿ ಗೈಸ್ ಆರ್ ದ ಒನ್ಸ್ ಹೂ ಮೇಕ್ ದ ಫಸ್ಟ್ ಮೂವ್. ಪ್ರಪೋಸ್ ಎಂಕಲೇ ಮನ್ಪೋಡು ಅಕ್ಲೆಗ್ ಇತ್ತಲ್ಲ ಎಂಕಲೇ ಮನ್ಪೋಡು ಜನರಲಿ ಲೈಕ್ 80% or 90%. ಎಂಕ್ ಪ್ರಪೋಸ್ ಅಂತೂ ಬೈಜಿ ಅಂಡ ಪ್ರಪೋಸ್ ಮಾಡ ಐ ಲವ್ ಯು ರಿಯಲಿ ಅಂಚ ಬರ ಬೈಜಿ ಬಟ್ ಎಂಕ್ ಕ್ಯೂಟಿ ಕ್ರಶ್ ಅಂಚ ಬರ ಬೈದಂಡೆ ಕ್ರಶ್ ಪಕ್ಕಾಕಲ್ ಅವು ಪೊಣ್ಣನ್ನ ಕ್ಯೂಟ್ ಒಂಚೂರು ಬೇತೇನೆ ಯಾನ್ ಇಂಚ ಮರ್ಚವ್. ಸೊ ಓಕೆ ಕ್ರಶ್ ಎಂದು ಬಂಡೆ ಕ್ರಶ್ ಬಂದಾಗ ಒಂಜಿ ನೆನಪಾಂಡೆ ಎನ್ನ ರಿಸರ್ಚ್ ಟೀಮ್ ಒಂಜಿ ರಿಸರ್ಚ್ ಮಾಡಿದೆ ಎಲ್ಲ ರಿಸರ್ಚ್ ಗೊತ್ತಾಂಡೆ ಅವು ಯಾನ್ ಲೈವ್ ಇಡ್ಲ ಬಂತೆ ಗೊತ್ತಾಂಡ ಒಂದು ಎಂಜಿನ ಟ್ಯೂಷನ್ ಅದೇ. ಸೊ ಶರಣ್ ಒಂಜಿ ಟ್ಯೂಷನ್ಗೆ ಬಂದಿತ್ತರ್ಗೆ ತುಂಬು ಟ್ಯೂಷನ್ಗೆ ಪೋಯಿನವರಿಗೆ ಒಂಜಿ ಕ್ರಶ್ ಇತ್ತನಿಗೆ ಕ್ರಶ್ ಇತ್ತಿನ ಕ್ರಶ್ನು ತೂದು ದಾದಾ ಪನ್ಪರ ಹಿರೇ ಪನ್ಪರ ಪನ್ಕ ಅವ್ರದೇ ಗೊತ್ತನೆ 10th ಸ್ಟ್ಯಾಂಡರ್ಡ್ ಇಂಕಲ್ ಏತ್ ಎಡ್ಡೆ ಇತ್ತನಲ್ಲ ಕಲ್ಪನೆ ಇಟ್ಟು ಪೇರೆಂಟ್ಸ್ ನಕ್ಲೆ ಒಂಜಿ ಟ್ಯೂಷನ್ ಪೋಡು ಅಂಚ ಟ್ಯೂಷನ್ ಪೋದಿತ್ತೆ ಟ್ಯೂಷನ್ ಪೋಯಿ ನಾನು ಒಂಜಿ ಕ್ರಶ್ 10th ಸ್ಟ್ಯಾಂಡರ್ಡ್ ಒಂಜಿ ಕ್ರಶ್ ಅಂಚವು ಕ್ರಶ್ರ ಪಾತೆಡ್ ದಿನೇಜಿ ಪೋಡಿಗೆ ಅಪ್ಪ ಬರವ ಇತ್ತಲ್ಲ ಪಾತೆರ ನಾನು ಅಪ್ಪ ಪೋಡಿಗೆ ಪಾತೆರ ಐದು ಪಕ್ಕ ಒಂಜಿ ದಿನ ಡಿಸೈಡ್ ಮಾಡ್ತಾರೆ ಆನ್ಲೈನ್ ಫ್ರೆಂಡ್ಸ್ ಪೂರ ಇನಿ ಶರಣ್ ಪಾತೆ ರೋಡಿ ಅಂದ್ ಅಲ್ಲ ಒಂಡ ಇನಿ ಪಾತೆ ರೋಡಿ ಅಂದ್ ಅಂಚೆ ಎಂಗ್ ಟ್ಯೂಷನ್ ಇದ್ದೀನಿ ಫಸ್ಟ್ ಫ್ಲೋರ್ ಅಂಚೆ ನಾನು ಒಂಜಿ ಗಾಡಿ ಉಂತೊಂದಿತ್ತೆ ನನ್ನ ಫ್ರೆಂಡ್ಸ್ ಪೀರ ಉಂತೊಂದಿತ್ತೇರು ಅಂಚೆ ಇಬ್ಬಲ್ಲ ಪಪ್ಪ ಡ್ರಾಪ್ ಮಾಡ್ಬೋದು ಪಪ್ಪ ಬೈಯರು ಇಬ್ಬಲ್ ಬರೋದಲ್ಲ ಮಿತಾರೊಂದು ಯಾನ್ ರೆಡಿ ಆತೆ ದಾದ ಬಂದು ಪಾತೆ ನಿಂಗಿನಿ ಹಾಯ್ ಆತೆ ಅಪ್ಪಾಗ ಅಂಚೆ ಯಾನ್ ರೆಡಿ ಆತೆ ಮಾರ ಆ ಮಿತ್ತು ಬಂದಾಗ ಟಕ್ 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 ಬಲ್ಪುನ ಸೌಂಡ್ ಕೇಳಿ ತುಪ್ಪ ಮುಕ್ಲಿಜ್ಜೆ ರಜ್ಜಲ್ಲ ಮುಕ್ಳು ರಜ್ಜಲ್ಲ ಫಾಸ್ಟ್ ಬರ್ತೀನಿ ಆಲ್ ಬಂದಾಗ ಎಂಕ್ ಪೋಡಿಗೆ ಯಾನ್ ಇನಿ ಪಾತೆರ್ಗಿನ ಪೋಡಂಚಿ ನೆಕ್ಸ್ಟ್ ಟೈಮ್ ಯಾನ್ ಬಲ್ತೀನಿ ಅಪ್ಪಾಗ 10th ಯಾನು 100+ ಇತ್ತು ತೋರ ಯಾನ್ ಬಲ್ತೊಂಪೋದು ನಮ್ಮ ಡೋರ್ ಮ್ಯಾಟ್ ಉಂಡತೆ ಅಡೆ ಜಾರ್ದು ಪೆಲಕಾಯಿ ಬುರ್ಲಕ ಡಿಪ್ ಬುರ್ತೀನಿ ಅವಳ ಫೇಸ್ ಫಸ್ಟ್ ಇಂಚ ಡಿಪ್ ಬುರ್ತೀನಿ ಫೇಸ್ ಫಸ್ಟ್ ಲೆಗ್ ನೆಕ್ಸ್ಟ್ ತರ ಸುರುಕು ಬುರ್ದುನು ಕಾರ್ ಬೊಕ್ಕ ಇಂಚ ಕುತ್ತ ಐದು ಬೊಕ್ಕ ನಮ್ಮ ಮ್ಯಾಮ್ ವಾಟ್ ಹ್ಯಾಪನ್ ನಥಿಂಗ್ ಕ್ಲಾಸ್ ದ ಲೈಫ್ ಹೋಗುತ್ತೆ ಇಂಗ ಲಾಸ್ಟ್ ಬೆಂಚ್ ದಾಗ ಆರ್ ವಾಟ್ ಹ್ಯಾಪನ್ ಕೇಂದ್ರ ರೀಸನ್ ಉಂಟು ಆರ್ ಬರಿತಾ ಇಲ್ಲ ಪೆಲಕಾಯಿ ಮಿನಿ ಬುರ್ಡ್ ಬಲ್ತ ಮೈದಿನ ಅದು ಕೊಡು ಅಂಚ ಕ್ಲಾಸ್ ದ ಲೈಫ್ ಹೋಗುತ್ತೆ ಇಂಗ ಲಾಸ್ಟ್ ಪಿರಿಯಡ್ ಕುಲಿಯೋ ಪೊನ್ನೋಲ್ ಪುರ ಆಕ್ಚುಲಿ ಬರೋಂದಿತ್ತು ಅಕಲ್ ಬೈದಿನೇ ಇಚ್ಚಿ ಕ್ಲಾಸ್ದು ಎಂಕಾಂಡ್ ಮುಖಕ್ಕೆ ಒಂದು ಉಪ್ಪೇರೊಂದು ಪಕ್ಕ ಎಂಗನ ಕ್ಲಾಸ್ ದ ಟೈಮ್ ಅನ್ನ ಪೂರ ಲೈನ್ ಕೊಂಡು ನಂಜಿ ಗ್ಯಾಂಗ್ ಬರ್ಕೊಂಡತಿ ಒಟ್ಟಿಗೆ ಇರ್ತೀನಿ ಅಕಲ್ ಬಂದಾಗ ಯಾನ್ ಅಕಲ್ ತೂಪಿ ಅಕಲ್ ಅವು ಸ್ಪ್ರೆಡ್ ಆಗುಂಡು ಇವತ್ತು ಇದು ಉಂಡಾಗು ಸ್ಪ್ರೆಡ್ ಆಗುದು ಐದು ಪಕ್ಕ ಪೂರ ಎಂಟರ್ ಅನ್ನಾಗ ಬರೋದು ಎಂಕೊಂಜಿ ಆಚಿಗೆ ಆತ ನಾವು ಪೂರ ತೆಲ್ತ ಒಂದು ಬರ್ತೀನಿ ಹೆಂಗ್ ಫೇಸ್ ಮಾಡ್ತಾರೆ ಅಂತಿದ್ದೆ 2 ದಿನ ಐದು ಪಕ್ಕ ಮರತ್ತೇನೆ ಅದು ಮರ ಎಂಕ ನೆನಪುಂಡು ದಯಕೊಂಡು ಆತ್ ಕೆಟ್ಟದೆ ಆ ನಮ್ಮ ಎಂಕ್ಲ ನೆನಪುಂಡು. ಸೊ ಯಾ ಇತ್ತ ಮಾತಿರಗ್ಲ ಗೊತ್ತಾನ ಮಾತೆಲ್ಲ ನೆನಪದಿಲ್ಲ ಶರಣ್ ಎಂಚ ಬೂರ್ದೆ ಅಂಡ್ ಸಾರಿ ಕ್ರಶ್ ಇಫ್ ಯು ಆರ್ ವಾಚಿಂಗ್ ದಿಸ್
ರಿವೀಲ್ ಮಾಡ್ಕೊಳ್ಳಿ ಪುದರ್ ಇಜ್ಜಿ ಇತ್ತೆ ಕ್ರಶ್ ಇಜ್ಜಿ ರಿವೀಲ್ ಮಾಡ್ಕೊಳ್ಳಿ ಗೊಚ್ಚಪ್ಪ ಗೊತ್ತಾ ಗುರ್ತಪ್ಪು ಕೇಳಕ್ಕೆ ಗುರ್ಚಿ ಓಕೆ ನನ್ನ ಸೀಕ್ರೆಟ್ ಆಫ್ ದಿಸ್ ಎಂಡ ಪಂಡಿರ ಅಂತ ಕಡು ಇಜ್ಜಪ್ಪ ಬಂತಿ ಪಕ್ಕಡೆ So Sharan, moving on to the next question of the session. So Girish Panpunar question ಕೇನೊಂದಲ್ಲ ಇರೆಗೆ. So question ದಾದ ಪಂಡ ಎಂಕ್ ಪವರ್ ಹೌಸ್ ನ ವಿಡಿಯೋಡು ಒಂಜಿ ಆಕ್ಟ್ ಮಲ್ಪರ ಚಾನ್ಸ್ ತಿಕ್ಕೊಂಡ question mark LOL lol. ಅವ ಅಪ್ಪನ ಕಾಮಿಡಿ ಅಡೆ ಸೀರಿಯಸ್ ಆದ ಒಂಜಿ ಪಂಡ್ಲ ಎರೆಗಾಂಡಲ ಇಂಟ್ರೆಸ್ಟ್ ಇತ್ತಂಡ ಅಕ್ಲೆಗ್ ಈರ್ನ ವಿಡಿಯೋಡು ಆಕ್ಟ್ ಮಲ್ಪರ ಚಾನ್ಸ್ ತಿಕ್ಕೊಂಡ ದಾದೆ ಗೊತ್ತು ನಿಂಗೆ ತುಂಬ ಸ್ಟಾರ್ಟಿಂಗ್ ಆ್ಯಂಡ್ ಮಂತ್ನಾಗೆಲ್ಲ ಬರ್ತಿತ್ತು ನನಗೆ ಇಷ್ಟ ಆದ್ದು ಬ್ರೋ ಐ ವಾಂಟ್ ಟು ಆ್ಯಕ್ಟ್ ಇನ್ ಯುವರ್ ವಿಡಿಯೋ ಐ ಹ್ಯಾವ್ ಎನ್ ಆ್ಯಕ್ಟಿಂಗ್ ಡಿಗ್ರಿ ದಿಸ್ ಐ ಹ್ಯಾವ್ ಡನ್ ಶೋಸ್ ಇಂಚ ಪಂಡ ಯು ಆರ್ ಹೈಲಿ ಕ್ವಾಲಿಫೈಡ್ ಫಾರ್ ಮೈ ವಿಡಿಯೋಸ್ ಅಂತ ಪಂಡ ಸಿ ಐ ಹ್ಯಾವ್ ನಾಟ್ ಡನ್ ಎನಿ ಕೋರ್ಸ್ ಅವೆ ಎನ್ನದಾಲೆ ಜಾನ್ ಪಕ್ಕಡೆ ಎಂಕ್ ಬತ್ತಿಲಕಪ್ಪ ಖುಷಿ ಬತ್ತಿಲಕ ಅನ್ಕು ನಿತ್ಯ ಅಂಚಾನೆ ಎಂಕ್ ಒಂದು ಎಲ್ಲ ಇತ್ತೆ ಶೂಟ್ ಮನ್ಪೋಡೆ ಅವು ಬರ್ಪುಜಿ ಕೆಲವು ಸಲ ಕಾನ್ಸೆಪ್ಟ್ ಐಕೆ ಯಾನ್ ಅಂಚದೆ ತೊಂದಿ ಬಕ ಯಾನ್ ಸೆಲ್ಫ್ ಅತ್ ಎಂಕ್ ಬೇತಾಕ್ ನೋಡಿ ಕೋಆರ್ಡಿನೇಟ್ ಮಾಡ್ಕೊಂಡು ಬರ ಬಂಗ ಹಲೋ ಫ್ರೀ ಉಲ್ಲಾನ ನಿಂಚಿನ ಎಂಕ್ ಇನಿ ಮೂಡಿತ್ತನ್ ಶೂಟ್ ಮಾಡ್ತಾರೆ ಇಜ್ಜೋ ಎನ್ನ ಅಮ್ಮ ಪಂಡೇರಿನಿ ಆಪುಜಿ ಅಂಚ ಬರ ಎಂಕ್ ಮಾರ್ಕೆಟಿಗೆ ಬರಂಡು ಮಾಡ ಹೋದು ಬಂದ ಲೇಟ್ ಅವು ಅಂತ ಶೂಟ್ ಲೇಟ್ ದಿಕ್ಕ ಈನ ಕ್ಯಾಮರಾಮನ್ ಬಂದಕನ ಇರೆಗೆ ಪಿರ ಅತ್ತತ್ತು ಯಾವ ಕಡೆ ಅಂಡಲ ಅಂಚ ಬರಪ್ಪುನ್ ಪ್ರಾಬ್ಲಮ್ ಎಂಕ್ ಅವು ಪೂರ ಕಿರಿಕಿರಿ ಗೊತ್ತಾಂಟೆ ಒಂಜಿ ವಿಡಿಯೋಗೆ ಬಂದಾಗ ಶೂಟ್ ಪೂರ ಅನ್ನೊಂದು ಯಾನ್ ಅವಲ ಇಲ್ಲದುಲ ಎನ್ನ ಬೆಡ್ರೂಮ್ ಶೂಟ್ ಬಂತು ಈ ವಿಡಿಯೋ ಬರೋಟಂಡ ಯಾನ್ ಇರೇನು ಎನ್ನ ಬೆಡ್ರೂಮ್ಗೆ ಪೋಡು ಅವು ಬ್ರದಾಯ್ ಐಕ್ಯಾನ್ ಇತ್ತೆ ಯಾನ್ ಮನ್ಪುನು ನನ್ನ ಇನ್ ಫ್ಯೂಚರ್ ಎಂಕ್ ಬೋರ್ಡ್ ಅನ್ನಾಗ ಐ ವಿಲ್ ಪುಟ್ ಅಪ್ ಅ ಸ್ಟೋರಿ ಇಫ್ ಯು ಆರ್ ಇಂಟ್ರೆಸ್ಟೆಡ್ ಕಮ್ ಅಂಚ ಅವಾಗ ಮೇ ಬಿ ವಿ ಕ್ಯಾನ್ ಕೊಲ್ಲ ಗೊತ್ತಾನದೆ ಡನ್ ಗಿರೀಶರ ಕ್ಲಿಯರ್ ಅನ್ನದೆ So Sharan, moving to the next question and the final question of this session. So audience question, the final question. So irna dance inspiration ಏರು ಅಂತ ಏನಂದ್ರೆ ಡ್ಯಾನ್ಸ್ ಅದಪ್ಪು ಕಾಮಿಡಿ ಅಪ್ಪು ಕಾಮಿಡಿ ದ ಕಡೆ ಪಂಡರು ಭುವನ್ ಬಾಮ್ ಸೊ ಡ್ಯಾನ್ಸ್ ಗಿರ್ನ ಇನ್ಸ್ಪಿರೇಷನ್ ಏರು ಡ್ಯಾನ್ಸ್ ಎಂಕಲ್ ದುಮ್ಮೆ ಎಂಕಲ್ ಟಿವಿ ಎತ್ತುದು ಕಲ್ತೊಂದಿತ್ತೀನಿ ಟಿವಿ ಅಪ್ಪಗ ಡಾನ್ಸ್ ಇಂಡಿಯಾ ಡಾನ್ಸ್ ಇತ್ತು ಮಲ್ಲ ಯಾರಂಜಿ ಗೆಸ್ ಮಾಡ್ಕೊಡೆ ರಾಘವ ಪಕ್ಕ ಅಂದ್ರೆ ಒಂಜಿ ಸ್ಟೋರಿ ಉಂಟು ಆಕ್ಚುಲಿ ಒಂಜಿ ರಿಸರ್ಚ್ ಇಂದ ಒಂಜಿ ಜನ ಪಂಡರು ಸೊ ದುಂಬು ಶರಣ್ ರಾಘವನ ಹೇರ್ ಸ್ಟೈಲ್ ಮಾಡ್ತದೆ ರಾಘವ ಲಕ್ಕನೆ ಜಾಕೆಟ್ ತಿತ್ತೊಂದು ರಾಘವ ಲಕ್ಕನೆ ಶೂ ಮಾತ ಪಾಡೋದು ರಾಘವನ ಸ್ಟೈಲ್ ಕಾಪಿ ಮಾಡ್ಕೊಂಡಿರ್ತಾರೆ ಆತು ಮಲ್ಲ ಫ್ಯಾನ್ ಸೊ ನಾನೇ ಕಂಟಿನ್ಯೂ ಅವ ಈಗ ಸ್ಟಾರ್ಟ್ ಮಾಡಿದಾಗ ಫಸ್ಟ್ ಡಾನ್ಸ್ ಇಂಡಿಯಾ ಡ್ಯಾನ್ಸ್ ಅಪ್ಪಾಗ ಇಂಟ್ರೆಸ್ಟ್ ಬರ್ತೀನಿ ಆ ಪ್ರಿನ್ಸ್ ಸಲ್ಮಾನ್ ಬರೋದು ಒಂದು ಇಂಟ್ರೆಸ್ಟ್ ಐದು ಪಕ್ಕ ಧರ್ಮೇಶ್ ಸೀಸನ್ 2 ಅಪ್ಪ ಧರ್ಮೇಶ್ನ ಫ್ಯಾನ್ ಚಿನ್ನ ಬೀಟ್ ಪತ್ತು ಅವು ಅಡೆ ಮುಟ್ಟೈತು ಬೊಕ್ಕ ಯಾನ್ ಆಕ್ಚುಲಿ ಡಾನ್ಸ್ ಮನ್ಪೆರ ಸುರು ಮಂದಿನ ರಾಘವನ ಪೂರ ಟ್ಯಾನ್ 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 ಸ್ಲೋ ಮೋಷನ್ ಅಪ್ಪಾಗ ಅವು ರಾಘವನ ನಮ್ಮ ಸ್ಕೂಲ್ ನಮ್ಮನೆ ಮಲ್ಲ ಡಾನ್ಸರ್ ಐದು ಮಲ್ಲ ಡಾನ್ಸರ್ ಐತೆ ಅಂತ ಇತ್ತು ಕೊಂಡು ಫೀಲ್ ಯಾನ್ ಕೆಲ ಜನ ಇರ್ತಾರೆ ಸ್ಲೋ ಮೋಷನ್ ಬರೋ ಮನ್ಕೊಂಡು ಬ್ಯಾಕ್ ಆನ್ ಪಬ್ಲಿಕ್ ಡಿಮಾಂಡ್ ಇಂಚ ನಮ್ಮ ಅವು ಇತ್ತೆಲ್ಲ ಮನ್ಪೇರು ಒಂಜಿ ಲೈನ್ ಹಿಡಿದು ಸ್ಪ್ಲಿಟ್ ಆಪಿಂಗ್ ಸ್ಲೋ ಮೋಷನ್ ಸ್ಪ್ಲಿಟ್ ಆಪಿಂಗ್ ಹಿಂಗ ಲವ್ ಅಂತ ಇತ್ತ ಅಂಚ ರಾಘವ್ಲಾಕ ಬರ್ತೇನೆ ಬಕ ಯಾನ್ ಸೀರಿಯಸ್ ಡಾನ್ಸಿಂಗ್ ಪೂರ ಏನ್ ಡಿಗ್ರಿಗೆ ಬರ್ತದೆ ಇವಾಗ ಏನೋ ಸರ್ ಇರ್ತಾರೆ ಲಿಯೋನೆಲ್ ಸಿಕ್ಕಾರ ಇತ್ತೆಲ್ಲ ಇನ್ಸ್ಪಿರೇಷನ್ ಇನ್ ಪಂಡ ವಾಟ್ ಐ ಪುಟ್ ಖಾಲಿ ಡಾನ್ಸಿಂಗ್ ಇಂದತ್ತು ಪಂಡ ಎಂಚ ಆರ್ಟ್ಗೆ ಪ್ಯಾಷನ್ ಹೆಂಗ್ ಇತ್ತೆಲ್ಲ ಪನೊಂದು ಪೇರು ಎಕ್ಸ್ಪ್ಲೋರ್ ಬಿ ಕ್ರಿಯೇಟಿವ್ ಏತೆಲ್ಲ ಒಪ್ಪಾಡು ಪಂಡ ಯು ಡೋಂಟ್ ಬಿ ಸ್ಕ್ಯಾಡ್ ಪಂಡ ಏತ್ ಆಪುಡು ಆತ ಇನ್ವಾಲ್ವ್ ಅಲ್ಲ ಎಕ್ಸ್ಪ್ಲೋರ್ ಮನ್ಪು ಓಂಡ ಫಿಯರ್ ಇತ್ತಂಡ ಡೋಂಟ್ ಹೆಸಿಟೇಟ್ ಪಂಡ ಕಂಫರ್ಟ್ ಝೋನ್ ಹಿಡಿದು ಕೆಲವು ಸಲ ಹೋಗೋಡು ಅಂಚ ಪುರ ಎಂಕ ಅಂಚಿನ ಟಾಕ್ಸ್ ಎಂಕ್ when Leo tells it is like a big thing and that's no serious ancha so away Leon and dance so inchittina guru ittanda inchittina students with definitely life odu barpere so avenu pandu continuing with the same topic ee ronje pandar school dupnaga dadana pandar inka avu barchi school dupnaga Sharan ponjokula nadutte ittinige bandu research inde bante ponjokula nadutte ittini sutta ponnudu naduttu Sharan ಪುಡ್ಕನೆ ಅದು ಅಂದ ವಿಷಯ ಪಂಡ ಪೊಣ್ಣು ಅಂದ ಅರ್ಥ ಬಂದ ಫಸ್ಟ್ ಅಂದ್ ಖುಷಿಯಾ ಅಡ ಇತ್ತೆ ಎಕ್ಸ್ಪ್ಲನೇಷನ್ ಅನ್ಪೆ ಪಂಡ ನಿಕಲ್ ಕೃಷ್ಣ ಅಂದೆ ಪರ ಎನ್ನು వచ్చి ಅಪ್ಪಗ ಬ್ರೋ ಪುಣ್ಯಗ ಅಪ್ಪಗೊಂದು ಬ್ರೋ ಹೊಡಿತಿಜಿ ಇತ್ತೆ ನಮ್ಮ ಕೂಲಾಕ ಬ್ರೋ ಹೇ ಬ್ರೋ ಅಪ್ಪಗ ಮೀರಿ ಇತ್ತುದುನ ಅಂತ ಐತೆ ಗೊತ್ತೇನಾ ಅಂದ್ ಇತ್ತೆ ನಂಗೆ ಇಷ್ಟ ಇಜ ಅಂಚ ಅಪ್ಪಗ ಎಂಕ್ಲೆಗ್ ಬ್ರೋ ಜಾಣ ಎಂಕ್ಲೆಗ್ ರಾಖಿ ಕಟ್ಟುನು ಪಂಡಕ್ಕೆ ಪೊಣ್ಣು ಓಡೆ ಮುಟ ಪಂಡ ರಾಖಿ ಕನೈಜಿನಲ್ಲ I didn't tell you Rocky, but you're my chocolate koro. Ang 9 rupees da Rocky ke na 4 rupees dairy milk bro. That is not fair. Ancha purette nenklo ye bro.
ಬ್ರದರ್ ಇದಿನ ಒಂದು ಮೀಡಿಯೇಟರ್ ಇತ್ತೆ ಎನ್ನ ಒಂಜಿ ಫ್ರೆಂಡ್ ನನೊಂಜಿ ಫ್ರೆಂಡ್ ಮಿತ್ತು ಲವ್ ಆಪಿನಿ ಅಪ್ಪಗೆ ಸೆಟ್ಟಿಂಗ್ ಯಾನ್ ಇಂಬಲ್ ಬತ್ ಬಂಪಿನಿ ಆ ಇಂಚು ಮಂತ್ ಹಿ ಇಸ್ ನಾಟ್ ಗಿವಿಂಗ್ ಮೀ ಟೈಮ್ ಒಂದು 10th ಸ್ಟ್ಯಾಂಡರ್ಡ್ ಇರ್ಬೋದು ಆಡ ಬನೋಡು ಯಾ ಬನೋಡು ಟೈಮ್ ಕೊರಿಯಾ ಟೈಮ್ ಕೊರಿಯಾ ಇಂಚ ನೋ ಮ್ಯಾನ್ ಶಿ ಡಿಡ್ ದಿಸ್ ದಟ್ ಈಸ್ ದ ಬುರಂಜಿ ರೌಂಡ್ ಕಾತೊಂದುಂಡು ಸೊ ದಟ್ ಈಸ್ ಆಕ್ಚುಲಿ ಎನ್ನ ಚಾಲೆಂಜ್ ನಮ್ಮ 2 ಜನ ಕಾಂಪೀಟ್ ಮಾಡ್ಬೇಕು ಒಂಜಿ ಎಲ್ಲ ಚಾಲೆಂಜ್ ಉಂಡು ಸೊ ಫಾಸ್ಟೆಸ್ಟ್ ಪಾನಿಪುರಿ ನಾಮಿನೇಟ್ ಮಾಡ್ತಾರಂತ ಇನ್ಸ್ಟಾಗ್ರಾಮ್ ಮಲ್ತೊಂದುಲ್ಲೇರ ಒಂಜಾದ ಜನ ವಿಡಿಯೋಸ್ ಪರ ಮಲ್ತೊಂದುಲ್ಲೇರ ಐತ ಬಗ್ಗೆ ಸೊ ಸಿಂಪಲ್ ಆದ ಚಾಲೆಂಜ್ ಫಾಸ್ಟೆಸ್ಟ್ ಪಾನಿಪುರಿ ಏರು ತಿನ್ಪೇರು ಪಂದ್ ಸೊ ಈ ಒಂಜಿ ಚಾಲೆಂಜ್ ಬಗ್ಗೆ ಪನೋಡಂಡ ಈ ಒಂಜಿ ಚಾಲೆಂಜ್ ಏರು ವಿನ್ ಆಪೇರು ಅರೆಗೊಂಜಿತ್ತೆ ಫಾರ್ ಎಕ್ಸಾಂಪಲ್ ಶರಣ್ ವಿನ್ ಆವಯರು ಆರ್ ವಿನ್ ಔಟ್ ಆಯರ್ಡ ಯಾನ್ ಅರೆಗೊಂಜಿ ಡೇರ್ ಕೊಟ್ಟೆ ಅವೇನಾರು ಆನ್ ಸ್ಕ್ರೀನ್ ಮಲ್ಪೋಡು ಸಿಂಪಲ್ ಡೇರ್ ದಾದನೆ ಅವಡು ಇರ್ ಮಲ್ಪೋಡು ಓಕೆ ತೂಕ ಇಜ್ಜಿ ಫಸ್ಟ್ ತಿನ್ಕ ಬೊಕ್ಕ ಮಲ್ಪುಗ ಓಕೆ ಸೊ ಬಾಬಣ್ಣ ಒಂಜಿ ಪಾನಿಪುರಿ ರೆಡಿ ಮಲ್ಪರ ಬಂದಿರ್ತದೆ ಮಲ್ತಾರ ಸೊ ಎಸ್ ಪಾನಿಪುರಿ ರೆಡಿ ಆತಂಡೆ ನೀರುಳ್ಳಿ ರೆಡಿ ಆತಂಡೆ ಆಯ್ತೊಟ್ಟಿಗೆ ಪಾನಿಲ ರೆಡಿ ಆತಂಡೆ ರೆಡಿ ಆಗ್ತಾರೆ ಸೋಪರ ರೆಡಿ ಆತಂದೆ ಪನೊಂದುಲ್ಲೆ ಏರು ಸೋಪೇರು ವಿಡಿಯೋದ ಬೊಕ್ಕ ಗೊತ್ತಾಗ್ಬಿಡು ಸೊ ಯಾನಿತ್ತೆ ಬಂದ್ಬಿಡು ಶರಣ್ ಎಸ್ ರೆಡಿ ಅಲ್ಲಿ ಡೇರ್ ಮಲ್ಪರ ಎನ್ನ ಚಾಲೆಂಜ್ ಸೆಟ್ ಮಾಡಿ ಬಾಬನ ಮೆಂಬಳಿ ಸೊ ಎಸ್ ಪಾನಿಪುರಿ ರೆಡಿ ಆತಂಡು ಆರ್ ಬಡಾತನ ಗೊತ್ತುಂಡು ಬ್ರೋ ಓಕೆ ಎಂಕ್ಲ ಆಸೆ ಅವನು ತೂನಾಗ ಸೊ ಸ್ಟಾರ್ಟ್ ಮಲ್ಪುಗಾನೆ ಸೊ ಆನ್ ದ ಕೌಂಟ್ ಆಫ್ 3 2 1 and start. ಟೈಮ್ ಉಂಡಿರ ಎಲ್ಲ ಕೊರೊಂದಿಲ್ಲ ಟೈಮ್ ಭಿನ್ನ ಆಯರ ಕೊರೊಂದಿಲ್ಲ ಪಂಜಿ ಮೇಲೆ ಇದನ್ನ ಆ ದೂರ ಇಂಚಾದೆ ಇಂಚಾದೆ ಲಾಸ್ಟ್ ಟೈಮ್ ಕೊರೊಂದಿಲ್ಲ ಭಿನ್ನ ಆಯರ ತಿಂದು ಖಾಲಿ ಆಡು ಬಾಯ್ದಿಲ್ಲ ಎಸ್ ಡನ್ ಹಾಗೆ ಮಲ್ಲಿಗೆ ಆಸೆ ಉಂಟು ಸೊ ಗೊತ್ತಾಣದು ದಾದ ಮಲ್ಪಡೊಂದು ಪಾನಿಪುರಿ ಎಡ್ಡೆ ತಂಡೆ ಸೊ ಡೇರ್ಗ್ ರೆಡಿ ಆಲೆ ಸೆಟಪ್ ಮತ್ತೊಂದು ಚೇಂಜ್ ಮಲ್ಪುಗ ಡೇರ್ಗ್ ರೆಡಿ ಆಲೆ ಒಂಜಿ ಎಡ್ಡೆ ಡೇರ್ ಕಾತೊಂದುಂಡು ಸೊ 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 ಯಸ್ ಪಾನಿಪುರಿ ಚಾಲೆಂಜ್ ಔಟ್ ಆದ ಒಂಜಿ ಜನ ಚಪ್ಪೆ ಕೂತು ಮೋನೆ हार कर जीतने वालों को ही बाजीगर कहते हैं ಬಾಜಿಗರ ಲಾಸ್ಟ್ ಗೆ ಬಾಜಿಗರ ಆಪುನು ಔಟ್ ಆಯ್ನಕುಲು ದೇ ಬಂದ್ಪುನು ಔಟ್ ಆಪುನ ದುಂಬು ಬೇತೆ ಬಂತೇರು ಸೊ ಪಡಿನ ಡೈಲಾಗ್ ಅಂತೂ ಒಂಜಿ ಬತ್ತಂಡು ಸೈಡ್ ಪಡು ಸೊ ಆಸ್ ಮೆನ್ಷನ್ಡ್ ಚಾಲೆಂಜ್ಡ್ ಔಟ್ ಅಂಡ ಡೇರ್ಡ್ ಔಟ್ ಅಂಡ ಸಾರಿ ಚಾಲೆಂಜ್ಡ್ ಔಟ್ ಅಂಡ ಒಂಜಿ ಡೇರ್ ಮಲ್ಪೊಡಿತ್ತಾರೆ ಸೊ ಡೇರ್ ಕೊರೊಂದಲ್ಲ ರೆಡಿ ಆತೆ ಕೊರ್ಲೆ ತಕ್ಲೆ ಅಂಚ ಮಂಡಿರ ಆಕ್ಚುಲಿ ಡೇರ್ ಅಂತ ಸಿಂಪಲ್ ಇರುತ್ತೆ ಇತ್ತಂತೆ ಅಂತ ಕಾಂಪ್ಲಿಕೇಟ್ ಮಲ್ತೊಂದುಲ್ಲೆ ಮಂಡೆಡ್ ಒಂತೆ ಕ್ರಿಮಿನಲ್ ಐಡಿಯಾಸ್ ಬಲ್ತೊಂದುಂಡು ಸೊ ದಾದ ಬಂಡ ಅಂತ ಮೊಬೈಲ್ ಬಿದ್ದ ಇದೆ ಪರ ಮೇರ್ ಕೆರ್ಪೇರ ಅಂದೆ ಯಾನಿಜ್ಜಿ ಸೊ ಶರಣ್ ಮೊಬೈಲ್ ದೆತ್ತಾರೆ ಕರೆನ್ಸಿ ಉಪ್ಪದ ಸೊ ದಾದ ಮಲ್ಪೊಡು ಪಂಡ ಒಂಜಿ ಇರ್ನ ಏರಾಂಡಲಾವು ಫೀಮೇಲ್ ಫ್ರೆಂಡ್ಗ್ ಕಾಲ್ ಒಂಜಿ ಫೀಮೇಲ್ ಫ್ರೆಂಡ್ ಅವೇ ಓಕೆ ಕಾಲ್ ಮಾಡ್ತಿದ್ದೆ ಅರಡ ಇರ್ಪಾನೋಡು ಒಂದು ಆಕ್ಚುಲಿ ನಾನು ಮಸ್ತ್ ದಿನ ದಿಂಚು ಟ್ರೈ ಮಾಡ್ತೊಂದಲ್ಲ ಪಂಡ್ರೆ ಬಟ್ ಆ ಒಂದಿಜ್ಜಿ ಐ ಆಕ್ಚುಲಿ ಸ್ಟಾರ್ಟೆಡ್ ಲೈಕಿಂಗ್ ಯು ಇನ್ ದಿಸ್ ಲಾಕ್ ಡೌನ್ ಅದು ಬಂದು ಇಲ್ಲಡೆ ಕುಲ್ದು ಅಂಚ ಇರೇನು ಸ್ಟಾರ್ಟ್ ಮಾಡ್ತಾರೆ ಲೈಕ್ ಮಾಡ್ತಾರೆ ಆಯ್ತು ರೆಸ್ಪಾನ್ಸ್ ಎಂಚ ಬಾರು ಹೆಂಗ ಗೊತ್ತುಜ್ಜಿ ಇಟ್ಸ್ ಲೆಫ್ಟ್ ಟು ಯು ಏರ್ ಫ್ರೆಂಡ್ ಕಾಲ್ ಮಲ್ಪಾರು ದಾದ ವಿಷಯ ದಾದ ಅಂದೆ ಸೊ ಡೇರ್ ಓಕೆ ಅದ ಓಕೆ ಅಷ್ಟೆಲ್ಲ ಮಲ್ಪೋಡ್ ಡೇ ಕಾಲ್ ಅಂತ yes of course it's recording ata hello ದಾದೆ ಗೊತ್ತಂದೆ ಫ್ರೀ ಇಲ್ಲ ಬಾತೇರ ದಾದೆ ಗೊತ್ತಂದೆ ಮಸ್ತ್ ದಿನ ನಡೆದು ಪನೋಡೊಂದಿತ್ತೆ ಎಂಕ್ ಇರ್ ಲೈಕ್ ಆತರಿ
ಸತ್ಯ ಯಾನ್ ಫುಲ್ ಕಾಮಿಡಿ ಈತ ದಿನ ಎತ್ತೆ ಮಾರೆ ಒಂದೇನ್ ಪೂರ ಪಂಡ್ರೆ ಆಯ್ತು ದಾದೆ ಯಾವು ಯಾನ್ ಸತ್ಯ ಪನೊಂದಿಲ್ಲ ಇರ್ ದಾದನ್ನ ರೆಸ್ಪಾನ್ಸ್ ಮಾಡ್ತೀನಿ ಹಲೋ ಹಲೋ ಈ ನಿಂಚಮನ್ ಪೆರ ಬಂದಿ ತುಳು ಇದೆ ಗೊತ್ತುಂಡು ಯಾನ್ ಇಮೋಷನಲ್ ಒಂದು ಕೂಡ ಈಗ ಗುಲ್ಪಾವ್ ಜನ ಕಾಣ ಅಂದ್ರೆ ಇಮೋಷನಲ್ ಅನ್ನ ಗೊತ್ತುಂಡು ನಾಟಕ ಆಡ್ಲ ಕಷ್ಟ ಗೊತ್ತುಂಡ ನಿಂಚ ಮನ್ಪುನ ಇದು ಇತ್ತ ಅಕ್ಕಿನಿ ఒక ఇంక ఇట్ట పనుక అన్నాడు ఎన్న కనకం తోచుడు ఐకాన్ అంతే ತುಲೆ ಈ ನಿದ್ರೆಡ್ಲ ಬರ್ರೆ ಸುರಾಯ ಡ್ರೀಮ್ ಗರ್ಲ್ ಅವೇ ಕೋಡೆ ನೈಟ್ ಡ್ರೀಮ್ ಅಡ್ ಬರ್ತೀನಿ ಅವೇ ಎಂಕ್ ಯೂಶುವಲಿ ಬರ್ಪುಜೆ ಕೊಂಡೋಲ್ ಪುರ ಡ್ರೀಮ್ ಅಂದಿ ಯಾನ್ ಸತ್ಯವಂತ ಹೆಂಗ್ ಗೊತ್ತುಕೊಂಡದೆ ಎನ್ನ ಎಷ್ಟು ಜನ ಯಾನಿ ಡ್ರೀಮ್ ಅಡ್ ಬರ್ತೀನಿ ಅದಲ್ಲ ಅಂದೌದಾನೆ ಜನ ನಿಕುಲೆ ಮಂತ್ರವಾದ ತೋಜಡಿ ಈರ್ಲ ಯಾನ್ಲ ಕ್ರಿಕೆಟ್ ಗೊಬ್ಬನಿತ್ತ ಸ್ವಲ್ಪ ಹೋಗಿ ಗ್ರೌಂಡ್ ಅಂದ ಗುರುವ ಗ್ರೌಂಡ್ ತೋಜು ಯಾನಿಗೆ ಕ್ಲೀನ್ ಬೋಲ್ಡ್ ಬಂತ ಆನಚಾ ಎಂಕಿನೆ ಆಂಡಚ ಯಾನಿಡೆ ಐ ಲೈಕ್ ಯು ಅನ್ನೋದು ಇದು ಚಾಗ ಬರ್ತಾರೆ ಅತ್ತಿ ಈತಾನೆ ಹೊರದೆ ಸುರತಿನ ಕಡೆ ಪಾಚೆ ನೀವು ಹೊರ ಸುರತಿ ದಯಪಂಡ ಯಾನಿಡೆ ಕಾಫಿ ಬರಂದ್ರಲ್ಲ ಇಂಟರ್ವ್ಯೂಡ್ ಹೌದೇ ಈರು ಸ್ಪೀಕರ್ ಡುಲ್ಲಾಗಿ ಗಿರೆಗ್ ಮಾತೆ ಕೇಮ್ ಪವರ ಮಾರೆ ದೇವರೇ So yes, you know, Pudar reveal Malpuja. This is Vijay Jeevan, and this was just a small prank, okay? Dare, so onji dare, onji undek out adittere Sharan. So idek onji dare korne ate. So mani pujir madodi. ದೇ ಇರಗೆ ಎಂಕೆ ಟೈಮ್ ಸಿಕ್ಕಿಂಗ್ ಕಾಲ್ ಮಾಡ್ತಾರೆ Yanatti. ಕಜಿತ್ ಮಾಡ್ತಾರೆ ಕಟ್ಟಿ ಮಾಡಿ Dada kajit maltundallo panlege. So yes, thank you for speaking to us and prank on the positive way. Thank you so much, and Pudar all reveal malpuja body save. Kachit mal play, kachit dada matundalo pan lade nanji. A ushnapana telikela kandu ante. ಆರ್ ಇನ್ಸ್ಪೈರ್ ಆತೆ ಅಂದರ್ನ ಗಾಳಿ ಆಗ್ತದೆ Gali agudu. Okay, so thank you so much. Okay. So yeah, subscribe malplay channel and yeah, like, share and comment. ಹೌದು ಬಕ್ಕ ಕಾಲ್ ಒನ್ ಪೈ ಬಾಕಿ ಬಾಯ್ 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 Okay. Eat mother rounds and it was very fun. So I hope you had a lot of fun. So e round specific ad ink favorite because this round is called Dadala Panle Iregurtina. ಈ ರೌಂಡ್ ದಾದ ಪಂಡ ಯಾನೊಂಜಿ ಹಿಂದಿ ಡಯಲಾಗ್ ಅನ್ನು ಕೊಟ್ಟ ಆ ಹಿಂದಿ ಡಯಲಾಗ್ ಅನ್ನು ಶರಣ್ ತುಳುಕ್ ಕನ್ವರ್ಟ್ ಮಾಡ್ತಾರೆ. ಓಕೆ, ಹಿಂದಿ ಡಯಲಾಗ್ ಸಿಂಪಲ್ ಡಯಲಾಗ್ ಕೊಟ್ಟ ಅವೇನು ಶರಣ್ ತುಳುಟ್ಟು ಕನ್ವರ್ಟ್ ಮಾಡ್ತಾರೆ ಪಾನೋ. ಹಿಂದಿ ಡಯಲಾಗ್ ತುಳುಟ್ಟು ಕೇಂದ್ರ ಬಾರಿ ಖುಷಿ ಆಪುಂಡಿಗೆ ಎಲ್ಲ ಕೆಲವು ಮಾತ್ರ ಟ್ರೈ ಮಾಡ್ತೀವಿ ಬಾರಿ ಖುಷಿ ಅಂಡ್ ಸೊ ತೂಕ. ಓಕೆ, ಫಸ್ಟ್ ಡಯಲಾಗ್ ರೆಡಿ ಇಲ್ಲಾರ? ಸೊ ಹಿಯರ್ ಕಮ್ಸ್ ದ ಫಸ್ಟ್ ಡಯಲಾಗ್ ಫಾರ್ ಶರಣ್. एक चुटकी ये चुटकी आ रहा है. Okay, here comes the first dialogue for Sharan. एक चुटकी सुंदर की कीमत तुम क्या जानो रमेश बाबू. ವಾಹ್ ಚುಟ್ಕಿಗೆ ದಾದೆ ಬರ್ತೀರಿ ತುಳುಟು ಎಂಗುತ್ತಿಜಿ अब चुटकी है भाई. ಒಂಜಿ ಚುಟ್ಕಿ ಕುಂಕುಮನ yes. ಒಂಜಿ ಚುಟ್ಕಿ ಕುಂಕುಮದ ಬೆಲೆ ನಿಕ್ಕದಾದ ಗೊತ್ತುಂಡು ರಮೇಶ್ ಬಾಬುನ ಬಿಂಬಳಿ. Okay, that was ಹಿಂದಿ ಎಡಿತ್ತಿನ ತುಳುಕು ಮಾಡ್ತೇವೆ. ಸೊ ಇತ್ತೆ ಸ್ಪೆಷಲ್ ಆದ ತುಳು ಡಯಲಾಗ್ ನಮ್ಮ ಇಂಡಸ್ಟ್ರಿ, ನಮ್ಮ ತುಳು ಫಿಲ್ಮ್ ಇಂಡಸ್ಟ್ರಿ ತುಳು ಡಯಲಾಗ್ ಇಂಗ್ಲಿಷ್ ಕನ್ವರ್ಟ್ ಮಾಡ್ಬೋದು. ಸೊ ಇಂಗ್ಲಿಷ್ ನಾರ್ಮಲ್ ಇಂಗ್ಲಿಷ್ ದಾಲ ಬರ್ಚಿ ನಮ್ಮ ಸ್ಕೂಲ್ ಡುಕ್ನಾಗ ಈ ಪಾತ್ರ ಅಂತ ಗೊತ್ತುಂಡೆ ಏರ್ ಕಮ್ಮಿಯ ಗೋಯ ವೇರಿಯ ವೇರ್ ಕೋಲ ಕಟ್ಟಿಂಗ್ ಯುವರ್ ವಾಂಟೆನ್ ಆಲ್ ಇನ್ ಪತ್ತಿಂಗ್. ಸೊ ದ್ಯಾಟ್ಸ್ ದ ಹೋಲ್ ಐಡಿಯಾ. ಸೊ ಬಟ್ಲರ್ ಇಂಗ್ಲಿಷ್ ಪಾತ್ರ ಕನ್ವರ್ಟ್ ಮಾಡ್ಬೋದು. ಸರಿಯಾ, ಇವಾಗ ತುಳುಟ ಡಯಲಾಗ್ ಕೊರೊಂದಲ್ಲ ಮೋಸ್ಟ್ ಫೇಮಸ್ ಡಯಲಾಗ್ ಸತೀಶ್ ಅನ್ನೋ ಡಯಲಾಗ್. ಸತೀಶ್ ಬಂದಲೆ ಆರ್ನ ಡಯಲಾಗ್ ಎರೆಗಾವಿಯ ಕಿರಿಕಿರಿ ಒಂದು ರಗ ಅಲೆಚ್ಚಿ ಕೆತ್ತನು ಕೊರ್ಪುಂದು. ಊಫೋರಿಯಾ ದಿಸ್ ಕಿರಿಕಿರಿ
ದಿಸ್ ಈಸ್ ರಗಾಳಿಜಿ. ದಿಸ್ ಈಸ್ ರಗಾಳಿಜಿ. Getting, giving. Okay, that was 2 dialogues. So that was about today's ಎಪಿಸೋಡ್ ಚಾಟ್ ಶೋ ಮಾಡತ್ತಲ್ಲ. Okay. So yes, that was about this session, dialogue session complete. And that was all about today's episode, first episode. Nammottige Sharan ulleru. So Sharan na onji YouTube channel undu, The Powerhouse Wines bandu, a wonderful YouTube channel. Do subscribe his channel, share, comment, like, matala malple, dada malpare nikleg. So yes, that was the first episode, the end. So first episode end ಗೆ ಬೈದ. ಸೊ ಶರಣ್ ಚಿಲಿಂಬಿಗೆ ಥ್ಯಾಂಕ್ಸ್ ಪನೋಡೆ ಐಡ್ ದುಂಬು ಎನ್ನ ಈ ಒಂಜಿ ವಿಡಿಯೋಗು ಅಸೋಸಿಯೇಷನ್ ಕೊಡ್ತೀನಿ ಅಂಚಿತ್ತಿನ ಬ್ಲ್ಯಾಕ್ ಆ್ಯಂಡ್ ಬ್ಲೂ ಪ್ರೊಡಕ್ಷನ್ಸ್ ಅಂಚಿನ ಲೋನ್ಲಿ ಕ್ರಿಯೇಟೆಡ್ ಸ್ಪೆಷಲ್ ಥ್ಯಾಂಕ್ಸ್ ಪನೊಂದು ಶರಣ್ ಚಿಲಿಂಬಿ ಶರಂಡನೇನ ಕ್ವೆಶನ್ ಎಂಡದಾಳ ಕ್ವೆಶನ್ ಇದ್ದ ಯಾನದಾಳ ಇದ್ದ ಮುಲ್ಪ. ಸೊ ಯಾ ಎರಡು ಕ್ವೆಶನ್ಸ್ ಒಂಜಾತ್ ಕೇಂದ್ರ ಇತ್ತಂಡು. ಸೊ ಒಂಜಿ ಕ್ವೆಶನ್ ಕೇನ್ವ. ಸೊ ದಾದ ಪಂಡ ಶರಣ್ ನ ಒಂಜಿ ಟ್ಯಾಗ್ ಲೈನ್ ಉಂಡು ಬಾರಿ ಶೋಕ್ ದಾದ ಪಂಡ ಬಾಬುನ ಬಿಂಬುಳಿ ಬಂದು. ಸೊ ಬಾಬುನ ಬಿಂಬುಳಿದ ಬಗ್ಗೆ ಈರ್ನ ಅಭಿಪ್ರಾಯ ದಾದೆ. ಬಾಬುನ ಬಿಂಬುಳಿ ಅವು ಒಂಜಿ ಆಯ್ ಉಷ್ಣ ಅದುಪ್ಪುನಗಾಯ ಮಂತದು ಪುಡ ಬಾಬುನ ಬಿಂಬುಳಿಯಿಂದ ದೇವ್ ಚಿಂಚಿನ ಜೋಕುಲಿಯ ಮುಕುಲು. ಈ ವಿಡಿಯೋ ಇಷ್ಟ ಆದಿತ್ತಂದ ಲೈಕ್ ಮನ್ಪುಳೆ, ಕಮೆಂಟ್ ಮನ್ಪುಳೆ, ಶೇರ್ ಮನ್ಪುಳೆ, ಬಕ್ಕ ವಿಜೆ ಜೀವನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪುಳೆ, ಶೇರ್ ಮನ್ಪುಳೆ. ಇಜ್ಜಿನ ಯಾನ್ ನಿಕಲ್ನ ಇಲ್ಲಾಗ್ ಬರ್ಪೆ ಯಾನ್ ಏರಂದ್ ಗೊತ್ತುಂಡತೆ ಯಾನ್ ಉಷ್ಣ ಜಿಂಜ ದಿನ ಉಷ್ಣಪ್ಪ ಪೋಯ್ತಾರ ಪೋಳೆ.